ವಾ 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 ಶಾರ್ಟ್ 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 ದೂರ ಪೋರೆ ಇಜ್ಜಪ್ಪ ಶಾರ್ಟ್ ವಿಡಿಯೋ ಬಂತೆ ಅತ್ತ ಪೊರ್ತಾಡ್ ರಡ್ಡು ವಿಡಿಯೋ ಬಂತೆ ಶಾರ್ಟ್ ಅವು ನನ್ನ ಪೊರ್ತಾಂಡ ಅಂಚ ಲೈವ್ ಬರ್ಕ ಪಂಡದಾಂಡ್ ಸೋಕು ತೋಜುವ ಅಂದ ಶೋಕುಂಡಂಗಿ ಶಾರ್ಟ್ ವಿಡಿಯೋ ಬರ್ತೀನಿ ಕುಲೊಂದಾದ ಬೇರೆ ಪೂರ ಹಂಗೆ ಒಯ್ತು ಬಾರ್ದೆ ಓ ಬಾರ್ದು ಬಣ್ಣದು ಒಯ್ತು ಬಾರ್ದೀತೆ ಶಾರ್ಟ್ ವಿಡಿಯೋ ಬಂತೆ ಕನ್ನಡ ರೆಡ್ ಬೊಕ್ಕ ಬಾಡ್ವೆ ಬಾರಿ ಮರಲಿತ್ತದ ಆ ಅಕ್ಕ ಬಲ ಬಲ ಬನ್ನಿ ಜನರೇ ಥ್ಯಾಂಕ್ ಯು ಶೋಭಾಷ್ ಥ್ಯಾಂಕ್ ಯು ವನಿತಾ ಥ್ಯಾಂಕ್ ಯು ಸೋ ಮಚ್ ಶಾರ್ಟ್ ವಿಡಿಯೋ ಬಂತೆ ವನಿತಾ ಅಂಚ ಸೊ ಶಾರ್ಟ್ ವಿಡಿಯೋ ಬಂತೆ ಅವಿಕ್ ಇಂಚ ಪರಬುಗ್ಲಾ ಪೋಕಾಲ ಏನನ್ ಪರಬ್ ಬಂದ್ರೆ ಇರ್ಬೇಕ ಪೋಪಾರ್ ಪರಬಾದ್ ಏನಿರೇ ಪರಬಲಕ್ಕೆ ತೋಜನಜ್ಜಿ ಎರಡ ಇತ್ತಿನ ಟ್ಯಾಲೆಂಟ್ ಇರಡು ಉಂಡ ಅಂದಜ್ಜಿ ಎರಡ ಇತ್ತಿನ ಟ್ಯಾಲೆಂಟ್ ಇರಡು ಉಂಡ ಅಂದ ಅತ್ತ ಶೋಭಾ ಅಂದ ಶೋಭಾ ವನಿತಕ್ಕ ಜಾಸ್ತಿ ಪನೋಡ್ಚಿ ಕೊಂಬ ಬರ್ಪುಡು ಎಂಗ್ ಬರ್ಪುಜಿ ಅವಳ ಅಜ್ಜಿ ಬನೊಂದುಲ್ಲೇರು ಅತ್ತ ಶೋಭಾ ಅಂದ ಶೋಭಾ ನವೀನ್ ಹಾಯ್ ಯಾನ್ ರಡ್ಡರ ಮುಟ್ಟ ಮಾತ್ರ ಇಪ್ಪುನು ಯಾನ್ ರಡ್ಡರ ಮುಟ್ಟ ಮಾತ್ರ ರೈ ಮನ್ಪೆ ಬೊಕ ಪೋಪೆ ಡ್ರೆಸ್ ತಗೊಂಡು ಥ್ಯಾಂಕ್ ಯು ಅವ್ಲು ಗೌನು ಓಪನ್ ಎಂತ ಓಪನ ಎಂತ ಆಯ್ ಆಲ್ ಫಿಶಿಂಗ್ ಬಾಯ್ ಬಲ್ಪೆ ಬರ್ತೀರಿ ಆಯ್ ಆಲ್ ಪನ್ನೊಂದುಲ್ಲೇರು ನೇವು ಅಜ್ಜಿ ಪರಬು ಅವಳು ಫಿಶಿಂಗ್ ಮಲ್ಪೆಗೆ ಒಂಜಿ ಸಬ್ ಮಲ್ಪಲೆ ಫಿಶಿಂಗ್ ಮಲ್ಪೆಲ್ಲ ಇರೇ ಸಬ್ ಮಲ್ಪೆರವೆ ಓಕೆ ನಿಂದೆಂತದ ನವೀನ್ ಸಿದ್ದರಾಮ ನೀ ಸಿದ್ದರಾಮವ ಎಂತ ಓಪನ್ ಮಾಡಬೇಕು ನಿಮ್ಮದು ಯಾಕೋ ಏನ್ ಹೊಸ ಅಡ್ಮಿಷನ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಒಂಜಿ ಸಬ್ಬಾಲೆ ತು ಈ ವಿಡಿಯೋ ಪೂರ ಲೈಕ್ ಮಂಪ್ಲೆ ಕಮೆಂಟ್ ಮಂಪ್ಲೆ ಶೇರ್ ಮಂಪ್ಲೆ ಇಷ್ಟ ಅದ ರವೀಂದ್ರ ಬತ್ತೇರು ಸೋಬಸಿ ಸಾಯ್ ನಮಸ್ತೆ ವನಸಾಂಡೆ ವನಸಾದೆ ಈತ ರಾಪಟಗೋ ಪುಣ್ಣೆಡೆ ವನಸಾದೆ ಈ ರಾಪಟಗೋ ಬೆಲೆ ಬರ್ತಿಲ್ಲ ಇವಾಗ ಅಂದನಿ ಕಲೆರೆಗ್ಲಾ ಬಲ್ಲಿ ನಿನ್ನ ಕಾರ್ಬಾರ್ ಬೇತೇನೆ ಅಂಚನ ಕಾರ್ಬಾರ್ದ ಆಲ ಇಜ್ಜಜ್ಜಿ ಇಲ್ಲಡೆ ಕುಲೋನ್ವೇನಾ ಶಾರ್ಟ್ ವಿಡಿಯೋ ಮನ್ಪೆ ವಿಡಿಯೋ ಕಂಟೆಂಟ್ ಮನ್ಪೊಡು ವಿಡಿಯೋ ಮನ್ಪೊಡು ವ್ಲಾಗ್ ಎಂತ ಮನ್ಪೆ ರ್ಯಾಪ್ ಜೈಕೋಸ್ಕರ ವಿಡಿಯೋಗು ಶಾರ್ಟ್ ವಿಡಿಯೋ ಇಲ್ಲಡೆ ಪಿದೇ ಒಲ್ಲ ಪೋಪು ಜತೆ ಎನ್ನ ಇಲ್ಲಡೆ ಯಾ ಮನ್ಪುನು ಐಕೆ ಏರ್ಕೇನು ಇರದೆ ಅತ್ತಂದು ಆತನ ಹಾಯ್ ಸುದೇಶ್ ಕೋಟ್ಯ ನಮಸ್ತೆ ಅಕ್ಕು ಹೇಳಿ ಶಿವಯ್ಯ ಥ್ಯಾಂಕ್ ಯು ಸೋ ಮಚ್ ಆಯ್ತಾ ಬಂದದಕ್ಕೆ ಥ್ಯಾಂಕ್ ಯು ವೆಲ್ಕಮ್ ವನಸಾತಿಜಿ ನಾಂಡವನ್ ಎನ್ನ ಸಾದಿ ಈ ನಮ್ದು ಶಾರ್ಟ್ ವಿಡಿಯೋ ಎರಡು ವಿಡಿಯೋ ಪಾಡ್ದು ನೆಕ್ಸ್ಟ್ ಮನ್ಪೋಯ್ತೆ ಗುಡ್ಡಲ್ಲ ಅವತ್ತ ಮನ್ಪೆ ತೂಲೆ ಬೊಕ್ಕ ಇನ್ನ ಮೋಕೆದ ಅಜ್ಜಿ ಬತ್ತನು ಬೆರಡು ಹಾಯ್ ವನಿತಾ ನಿಕ್ ಮಲ್ಪೆರೆ ಪಂತಿನ ಪನ್ನಿನ ಯಾನೆ ಮಲ್ಪುನು ಏರು ಪನ್ಪೇರು ಎಂಕು ಏನನ್ಕೇನು ಏರ್ಲಿಚ್ಚಿರ್ಕೇನು ನಕಲು ಹಾಯ್ ಕೋಟ್ಯಾನ್ ರಡ್ಡರೆ ಮುಕ್ಕ ಇನ್ನ ಚಾವಾವ್ ಸಚಿನ್ ಹಾಯ್ ಹಲೋ ಓಕೆ ಥ್ಯಾಂಕ್ ಯು ನೈಸ್ ಬಕ ವೇಷ ಓಲ್ಡ್ ಸಾಂಗಿಗೆ ಮಾಡಿದ್ದಾರೆ ಆಯ್ತಾ ಓಲ್ಡ್ ಸಾಂಗಿಗೂ ಇದು ಮುತ್ತಿನ ಹುಡುಗಿ ಚೆನ್ನ ಮೌನದ ರೂಪವೇ ಅಂದ ಚಂದಕ್ಕೆ ಚಂದವಂತೆ ನಿನ್ನ ಅಂದವು ಅಂದು ಈ ಫಸ್ಟ್ ವನಸ್ ಮಲ್ಪೆ ಆಂಡ್ ಶಿವಾನಿ ಅಪ್ಪುತ್ತಾರೆ ಗೊತ್ತಿದ್ವಿ ಒಂಚು ಟೈಟಲ್ ಪಾಡ್ಲಿಕ್ಕೆ ಶಿವ ಬಂದುಂಡು ಎನ್ನ ವನಸ್ ಆಂಡ್ ಇರ್ನಾಂಡ ವನಸ್ಸು ನಿಕ್ ಮಧ್ಯಾಹ್ನ ಮೊದಲು ಜೋರಿಪ್ಪುಡು ಇರ್ನಾತಿಜ್ಜಿ ಬರ ಬೆಂಕ್ ಏರ್ಲ ಪನಡ್ತುಕ ಎನ್ನ ಸಬ್ಸ್ಕ್ರೈಬರ್ ನಕುಲು ಏರ್ಲ ದಾಳ ಎಂಕ್ ಪನಡ್ತುಕ ವನಿತಾ ಪನಾಡು ಶೋಭಾ ಪನಾಡು ಎಂಕ್ ಅಂಚಿನ ಎಂಕ್ ಯೂಟ್ಯೂಬ್ ಬತ್ತಿ ಬಕ್ಕ ದಾದಾನ್ಲ ಒಂಜಿ ಮನ್ಪೊಡು ಪನ್ಪಿನ ಒಂಜಿ ಹಠ ಸಾಧನ ಉಂಡು ಅವು ಬುಡ್ನ ಎಂಕ್ ಬೇತ ದಾಳ ಇಜ್ಜಿ ಅತ್ತ ವನಿತಾ ಶೋಭಾ ಅಂದತ್ತ ಅಜ್ಜಿ ಚುಪ್
ದಾದ ಕಜಿಪು ಇಜ್ಜಿಂಡಲ ಅಲ್ಲಿಗೆ ಮರ್ಲು ನಿಕಲ್ನಾತಿಜ್ಜಿ ಏರ್ ಪನ್ಪಿರ್ತಲ್ಲ ಅಕಲ್ನಾಥ ಮರ್ಲೆ ಎಂಕಿಜ್ಜಿ ಓಡಡೆ ಪೋಪುನ ದಾಲ ಮನ್ಪನೆಜ್ಜಿ ಎನ್ನಜೆನೆ ಎನ್ನ ಪುದರ್ ಶಿವ ಪಂಡದು ಅಂದೆ ಒಲ್ತಾ ಶಿವ ಬರ್ತೀನಿ ಅದು ರೀಲ್ಸ್ ಯಾನ್ ನೋಡ್ತಿ ಮನ್ಪುನ ಅಂಡ ಓಕೆ ರೀಲ್ಸ್ ಮಂತದ್ದು ಅಪ್ಲೋಡ್ ಮನ್ಪುನ ಯಾನ್ ನೋಡ್ತಿ ಮನ್ಪುನ ಅಂಡ ಓಕೆ ಇಡೀ ಜಗತ್ತಿನ ಯೂಟ್ಯೂಬ್ ಇತ್ತಿನಕುಲು ಯೂಟ್ಯೂಬ್ ಮಲ್ತೊಂದುಲ್ಲೇರ್ ಅಕ್ಲೇ ದಾದ ಪನ್ಪರ್ ಏತೇ ಏನಂತ ಇರ್ತದ ಅಕ್ಕಡು ದೊಂಕಾಡು ಬ್ಯಾಡ್ ಕಮೆಂಟ್ ಪಾಡ್ದೆ ಅನ್ನ ಚಾನಲ್ನೇ ಬಂದು ಮನ್ಪೆರು ತೂಂದುಲ್ಲೆ ರಜ್ಜಿ ಶೋಭಾ ವನಿತಾ ಉಂಡೇರ್ದು ಮಿತ್ತು ದಾದ ಬೋಡು ಐಕೋಸ್ಕರ ಹಠ ಪಾತದ ಯಾನುಲ್ಲ ಆತೆ ಎಡ್ಡೆ ಅಕ್ಕವು ಅಂದು ವರ್ಷಂದಿನ ಮಂತೊಂದುಲ್ಲೇನಾ ಹಂಗಿದೈತಿದ್ದು ಶೋ ನೆಕ್ಕ ಪೋಪೇರಿ ಫ್ಯಾಷನ್ ಶೋಕು ಮತ್ತು ರಾತ್ರಿ ಒಂಜಿ ಲೈವ್ ತೂಪ ಅವು ಬುರ್ಚತ್ತಿನ ನೆಪ್ಪುನ ಐರ್ದು ಬೆಟರ್ ಐರ್ದು ಮಸ್ತ್ ಬೆಟರ್ ಯಾನು ಏರಿಯರ್ಲಾಕ ಮನ್ಪೆರೆ ಪೋಪುಜಿ ನನರಿ ಅಂಚ ಮಂತೆ ಪಂಡದ ನಾವೇನು ಲಾಗೆರೆ ಪೋಪುನ ಅಲ್ಲತ್ತು ಎಂಕೆ ಎಂಚ ಮನಸ್ಸು ಬರ್ಪುಂಡು ಯಾನ್ ಅಂಚ ಮಲ್ಪುನ ಆತೆ ಶಿವ ಕೈಲಾಸದ ಅಜ್ಜಿಗೆ ನೀ ರಜೆನಾ ಅಂದೊಡು ಏರೋ ಬಂದು ಮಲ್ಪುನಿ ಏರ ಎನ್ನ ಚಾನಲ್ಗೆ ಬತ್ತು ಪನೊಂದುಲ್ಲೇರು ಇದನ್ನ ಚಾನಲ್ ಬಂದು ಮಲ್ಪ ಇರು ಎಂಚ ಮನ್ಪೋರ್ ತೂಕ ಅಂಚ ಇಂಚ ಕೆಲವು ಬಂಡೇರು ಯಾನ್ ಗೆನ್ಪುನೇನು ಇಜ್ಜ ಅಜ್ಜ ಒಬ್ಬರ ಯಾನ್ ಇಪ್ಪುನ ಸಕಲೇಶ್ಪುರ ಅಕ್ಕ ಅಂದೆ ಸಕಲೇಶ್ಪುರನಾ ಜಾಬ್ಡುಲ್ಲಾರ ನಿನ್ನ ರಾಮಾಯಣ ಸುರು ಅಂಡ ಕೇನೆರೆ ಆಪುಂಡ ಕುಂತಲೆ ರಾಮಾಯಣ ಆಪಜಾ ರಾಮಾಯಣ ಪಂಡನೇ ಜನಕ್ಲೆಗು ಎನ್ನ ವ್ಯೂಸ್ ಪೋಪಿನಿ ಬಕ್ಕ ಚಾನಲ್ ಮಂಗಲಕ ಬರ್ತದ ಇಂಚೇನೆ ಕುಲೊಂದು ಆಯ್ ಹಲೋ ಥ್ಯಾಂಕ್ ಯು ನೈಸ್ ಬಾಯ್ ಆತೆ ಪಂಡದ ಆಲ ಪ್ರೇಜನ್ ಇಜ್ಜಿಯ ಲೈವ್ಗ್ಲ ಎದುರು ಪೇಸ್ ತೋಚ್ಪೋಡಕ್ಕೆ ದಾದ ಬೋಡು ಮೀಟ್ರ್ ಬೋಡು ಒಯ್ಕ್ಲ ಪೂರೈಕ್ಲ ಪೇಸ್ ಆದಂತು ಅದಕ್ಕೆ ಮೀಟ್ರ್ ಬೋಡು ಆತ ಶೋಭಾ ಓ ದೇವರೇ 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 ನಿರಂಜನ್ ನಾಯ್ಕ ದಾದೆ ಈರ್ದಾಲ ಪನ್ಪರ ಮಂಜುನಾಥ ಆಯಿ ಒಂದ ಸಾಂಡಿ ಸಾದೆ ಯಾನೊಂಜಿ ಎರಡು ರೀಲ್ಸಿಗೋಸ್ಕರ ಯಾನು ಈತ್ ಬನ ಒಂಜರ ಗಂಟೆ ಅಂಡ ಅಂಚ ತೂಕ ಒಂಜಿ ಲೈವ್ಗೆ ಬರ್ಕ ಬಂದ ಅಂಡ ಅಂಚ ಬರ್ತೀನಿ ಜನಕ್ಲೇನೋ ಒಂಚೂರು ರೀಚ್ ಆವೋಡು ಪಾತೆರೋಡು ಆ ಒಂಜಿ ಆಸೆ ನಮ್ಮ ಯೂಟ್ಯೂಬ್ ಮನ್ಪುಂತದ ಒಂಜಿ ಬೇಲೆ ಮನ್ಪುನಾಗ ಅವು ಸಕ್ಸಸ್ ಆವಂದೆ ಎಂಕುಲ್ ಬಿಟ್ರೆ ಬಲ್ಲಿ ಕೆಲವರು ಆಪುಜಿ ಬಂದು ಅರ್ಧಕ್ಕೂ ಪೋಪೇರು ಅಂಚಿನ ಕ್ಯಾರೆಕ್ಟರ್ ಎಂಡೆಜ್ಜಿ ಪತ್ಯಡ ಅವು ಎಂಡು ಮುಟ್ಟ ಪತ್ತೋಡು ಎಂಕ್ ಆತೆ ಸಿಕ್ಕಲ ಮೀಟರ್ ತೋಜವೆ ಇನ್ನ ಮೀಟರ್ ದಾದೆಯ ಅವ ತೂಪ ಯಾಪಲ ಮೀಟರ್ ಉಂಡತ ನಮಕ್ ಪೋಡು ಬಲೆ ಉನ್ಕ ಬಲೆ ರಾಯರ ಊಟ ಉಂಡು ಬಲೆ ಓ ದೇವರೇ ಇನಿಯಾನು ಗುರುವಾರ ಸಾಯಿಬಾಬನ ಮಂದಿರ ಪೋಟ್ ಬಂದು ಏನದಿತ್ತೆ ಇಂಕ ಪೋಯರಾಯಿಜಿ ಗೊತ್ತಾಂಡ ಏರ್ಲೇಜ್ ಜೊತೆ ಕೈಕಿಲ್ಲಡೆ ಕುಲ್ಲಿ ಜನ ಪೂತ್ವೆ ಲಾಲ್ ಬಾಗುಗೆ ಅನ್ನು ಅಕ್ಕೋ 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 ನಮಸ್ತೆ ಥ್ಯಾಂಕ್ಸ್ ಅವೇ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಎನ್ನ ಲೈವ್ ಬತ್ತಿನಿಗೆ ಶಿವ ಇನಿ ನೈಟ್ಲ ಎನ್ನ ಲೈವ್ ಉಂಡು 2 ಗಂಟೆಗೆ ಅಪಗಲ ಬರ್ತದ ಜಾಯಿನ್ ಆವಲೇವೆ ಲೈವ್ಗು ದಿನಲುಂಡು ಇತ್ತ 2 ದಿನೊಟ್ಟೆ ಅನ್ನ ಮಧ್ಯಾಹ್ನ ಮಂತಂದಿಲ್ಲ ಜನ ನೈಟ್ ಎನ್ನ ಕಂಪಲ್ಸರಿ ಅವೇ ಇನಿ ಶೋಭೆ ಕೋಡ್ಲ ಪಾರಿಜ್ಜಿ ಉಲ್ಲ ಇಲ್ಲಡೆ ಮತ್ತೆ ಕಾಮಿಡಿ ಬೋರ್ಡು ಎಸ್ ಲೈಕ್ ಕೊಡಿ ಪ್ಲೀಸ್ ಬರೋಡ ಒಟ್ಟಿಗೆ ಪೋಯಿ ಓಡೆ ನಮ್ಮಡೆ ಒಡೆಗ್ಯಾ ನಮಕ್ ದಾದ ಬೋಡು ಮುಖ್ಯ ಒಂಜಿ ಕೆಲವೊಂಜಿ ಬೇಲೆ ಮಲ್ಪ ನಾವು ಎತ್ತೆ ಅವಮಾನ ಆವಡು ದಾಲ ಆವಡು ಅವು ಒಂಜಿ ಮನಸ್ಸು ಬೇಜಾರಾಗುಂಡದ ಇದು ಯಾವ ಕನ್ನಡ ಇದು ಒಂದು ಒಳ್ಳೆ ಕನ್ನಡ ನಮ್ಮ ಮಂಗಳೂರು ಕನ್ನಡ ಸಾಯಿಬಾಬಾ ಮಂದಿರಗ ಅಂದ ಓಕೆ ಕರ್ನಾಟಕ ಕನ್ನಡ ಇದು ತುಳುನಾಡು ಇದು ಕನ್ನಡ ಹೀಗೆ ಮಾತಾಡೋದು ಕರ್ನಾಟಕ ಇಡೀ ಬ್ಯಾಂಗ್ಳೂರು ಕನ್ನಡ ನಮಗೆ ಮಾತಾಡಲಿಕ್ಕೆ ಆಗೋದಿಲ್ಲ ನಾವು ಒಂದು ದಿವಸ ಅಲ್ಲಿಗೆ ಹೋಗಿದ್ದು ಎಲ್ಲಿಗೆ ಗೊತ್ತುಂಟಾ ಬ್ಯಾಂಗ್ಳೂರಿಗೆ ಹೋಗಿದ್ದು ಬ್ಯಾಂಗ್ಳೂರಲ್ಲಿ ಒಂದು ಬಟ್ಟೆ ಪರ್ಚೇಸ್ ಮಾಡಲಿಕ್ಕೆ ಇತ್ತು ಅಲ್ಲಿ ಹೋಗುವಾಗ ಅವರ ಹತ್ರ ಕೇಳುವಾಗ ಅವರು ಹೇಳ್ತಾರೆ ಬ್ಯಾಂಗ್ಳೂರಿನವರು ಇದು ನೀವು ಮಂಗಳೂರಾ ಹೌದು ಓ ನೀವು ಮಂಗಳೂರಲ್ಲಿ ನಿಮ್ಮ ಕನ್ನಡ ನೋಡುವಾಗ ಗೊತ್ತಾಗ್ತದೆ ಇದು ನಮ್ಮ ಊರಿದಲ್ಲ ಮಂಗಳೂರಿದು ಅಂತ ಹೇಳ್ತಾರೆ ತುಂಬ ಬೇಗ ಕಂಡು ಹಿಡಿತಾರೆ ಅವರೆಲ್ಲ ಯಕ್ಷಿತ್ ಅಚ್ಚು ಶೋಭಕ ವನಿತಾ ಯಕ್ಷಿತ್ ರಜನಾ ದೇವರೇ ಸೆಕೆಟು ಆ ಒಂದು ದಲೆ ನಲ್ತದು ಪತ್ತದು ರೀಲ್ಸ್ ಮಂತಿನತ್ತವ ಒಂದಿನಡೆಗೆ ಏಪಲ್ಲ ನೈಟಿ ಪಾಡೊಂದು ರೀಲ್ಸ್ ಮನ್ಪುಡ್ಚಿ ಮನ್ಪೇರು
ಚೂಡಿದಾರ ಡ್ರೆಸ್ ಮತ್ತೆ ಪಾಡ್ದು ರೀಲ್ಸ್ ಮನ್ಪುಲ ನೈಟಿ ಪಾಡ್ಲ ಐಕೆ ಜನಕ್ಲಿಗೆ ಬೇತೆ ಬೇತೆ ಅರ್ಥ ಪೋಪುಂಡು ಪನ್ಪೇನು ಐಕೋಸ್ಕರ ಯಾನು ರೀಲ್ಸ್ಗೋಸ್ಕರ ಯಾನು ಈ ಡ್ರೆಸ್ ಪಾಡಿನಿ ಬಕ ಊಲ್ ಹತ್ತವೆ ದಾಲ ಎನ್ನುಡ್ಚಿ ನನ್ನ ಬೇತೆ ಡ್ರೆಸ್ ಉಪ್ಪೆರೆಂಡ ಮಸ್ತ್ ಉಂಡು ಡ್ರೆಸ್ ನಾನು ಅಲ ಬೋಡ ಫ್ರಾಕ್ ಉಂಡೆಂಡ ಬೇತೆ ಬೇತೆ ಕಲರ್ದುಂಡು ಇಂಚಿನೆಟೆ ರೆಡ್ ಕಲರ್ ಉಂಡನ ಇಜ್ಜಿ ವೆನಸಂಡ ಅಕ್ಕ ನಿಂತ ಮಗಳು ನನಗೆ ನಿಮ್ಮಂತ ಮಗಳು ಹುಟ್ಟಬೇಕಂತನಾ ಹೌದಾ ಒಳ್ಳೇದಾಯ್ತಲ್ಲ ಒಂದು ಹೆಣ್ಣು ಮಗು ಹುಟ್ಲಿ ನೀವು ಯಾವೂರು ಅಂದ ಇರೇನಾ ಆಂಡ ಇರೇನಾ ಅಂದ್ ಸಲ್ವರ್ ಪಾಡಿ ಅಂದ್ಯ ಶೋಭಾ ಈ ಎನ್ನ ಕೆಲ ವೀಡಿಯೋ ತೂದುಪ್ಪ ನೈಟಿ ಪಾಡ್ದು ಎಂಕೇನ ವಾಟ್ಸಪ್ ಬತ್ತದ ಬಂಡೇದು ಈ ಅಂಚ ಮಾತ ಮಲ್ಪೊಡ್ಚಿ ನೈಟಿ ಮಾತ ಪಾಡ್ದು ಮನ್ಪೊಡ್ಚಿ ಒಂಜ ಚೂಡಿದಾರ ಪಾಡು ಬೇತ ಓಲ ಡ್ರೆಸ್ ಮಂತದ ಎಡ್ಡೆ ಮಂತದ ರೀಲ್ಸ್ ಮನ್ಪು ಬೊಕ್ಕ ಒಂಜಿ ವೇಲೆ ಟ್ರೋಲರ್ಸ್ ತಕ್ಲಿಗೆ ಈ ನೈಟಿ ಪಾಡ್ನ ತೂಂಡ ಅವು ಬೇತಕ ಒಯ್ತದ ಅರ್ಧ ಮನ್ಪೀರು ಅಂದು ಬಂಡೇದು ಐಕೆ ಕೂಕೆ ಮಲ್ಲೆಜ್ಜಿ ಬಂದೆ ನೀನು ಮಧ್ಯಾಹ್ನ ಮಂಡ್ಯ ಅಕ್ಕ ಮಂಡ್ಯದವರಾ ಓಕೆ ಓಕೆ ಅಲ್ಲಿ ತನಕ ರೀಚ್ ಆಗಿದ್ನಲ್ಲ ನಾನು ಮಂಡ್ಯ ತನಕ ಎಂಕು ಒಂಜಿ ಕೋರ್ಲೆ ಡ್ರೆಸ್ ಬಲ ಖಂಡಿತ ಕೊರ್ಪೆ ಎಂಕು ಒಂಜಿ ಕೋರ್ಲೆ ಡ್ರೆಸ್ ಕೊರ್ಕವಾ ಶಾಲೆಡು ಮೀನುಂಡ ಶೋಭಾ ಬುತ್ತಿ ಕೊನಪುನತ ಶಾಲೆಡು ಮೀನು ಇಜ್ಜಿ ಶೋಭಾ ಬುತ್ತಿ ಕೊನಪುನ ಪಾತೆರ ಗೊತ್ತು ನೆಂಗ್ಲಿಲ್ಲ ಅಣ್ಣ ಪಾತೆರಜು ಬರ್ಚಿ ಇಪ್ಪಡುಂದು ಎಂಕ್ ವಾಟ್ಸಪ್ ಡೇ ಮನ್ಪೇರು ಮಾರೆ ಬುರ್ಚಿ ಸಾಲೆಡ್ ಇಜ್ಜಿ ಶಾಲೆಡು ಕೊನವೋಡು ಈ ಟಿಫಿನ್ ಕೊನಪುನತ ಶೋಭಾ ಟಿಫಿನ್ ಕೊನಪುನತ ಈ ದಾಲ ಪಾರ್ದು ಜರ್ ಮೌನಿಗೆ ಬರ್ತು ದಾಲ ಎಜ್ಜಿ ಒಂಜನ ವೈಟ್ ಒಂದು ಪೌಡ್ರಲ್ಲ ಒಂದು ಲಿಪ್ಸ್ಟಿಕ್ ಒಂಜಿ ಕಣ್ಣು ಕೈಲೇನ ಅವು ಬುಡ್ಡ ಬೇತ ದಾಲ ಪಾಡ್ಜಿ ಪೊರ್ಲು ಅಕ್ಕೈರು ಥ್ಯಾಂಕ್ ಯು ದೇರು ಮಿರಕಲ್ ಥ್ಯಾಂಕ್ ಯು ಸಬ್ಬಾಲೆ ಬೇ ಏರಣ್ಣ ಸಬ್ಬಾರೆ ಎತ್ತನ ಸಬ್ಬಾಲೆ ಸಪೋರ್ಟ್ ಮನ್ಪುಲೆ ಲೈಕ್ ಕೊರ್ಲೆ ಶೋಭಕ್ಕ ಯಾನ್ ಇರಿಡ ಪಾತೇವ್ನಿ ಓಕೆ ಶೋಭಾ ಈಯೇ ಪಾತೇರು ಯಾನ್ ಪಾತೇರ್ನತ್ತ ನಿಂಡ ಪಾತೇರ್ನತ್ತ ಆಯ್ಕೆ ಈ ಆನ್ಸರ್ ಕೊರಿ ಯಾನ್ ಪಾತೇರು ಜಿ ಹನಿ ಹಾಯ್ ಹೇಗಿದ್ದೀರಾ ಆಯ್ತಾ ಎಲ್ಲ ಮಧ್ಯೆ ಸಾಯಂಕಾಲಕ್ಕೆಲ್ಲ ಆಯ್ತಾ आणि ಟೀಚರ್ ನಮಸ್ತೆ ಟೀಚರ್ ನಮಸ್ತೆಗೆ ಶೋಭಾಗು ಹನಿ ನಮ್ಮದು ಆಯಿತು ನೋಂಬು ಆಯ್ತಾ ನೋಂಬು 6 ಗಂಟೆಗೆ ಅಲ್ವಾ ಸ್ಟಾರ್ಟ್ ಆಗೋದು ನೋಂಬು ಎಲ್ಲಿಂದ ಈಗ 6 ಗಂಟೆಗೆ ನೋಂಬು ಆಯ್ತಿಲ್ಲ 6 ಗಂಟೆಗೆ ಪರಿಚಯ ಊಟ ಆಯ್ತು ಪರಿಚಯ ಅವರೇ ನಂದು ಊಟ ಆಗಿ ಖಾಲಿ ಆಗ್ತಾ ಬಂತು ಹೊಟ್ಟೆ ಇನ್ನು ಸಾಯಂಕಾಲಕ್ಕೆ ಚಾ ಮಾಡಿ ಕುಡಿಬೇಕು ತನ್ನಿ ಕುಡಿಕೋಗಿಲ್ಲೇ ತನ್ನಿಲ್ಲ പിന്നെ ತುಪ್ಪ ತನ್ನಿ ಉಂಡಲ್ಲೇ ಬಾಯಿಡು ಅದು ಮುಳ್ಗೋಂಗಿಲ್ಲ ಅದು ತುಪ್ಪೋನು ನೀನು ಎಂದು ತೆಲ್ಲು ಬ್ಯಾತಿಗೆ ನಿಂಡು ತನ್ನಿ ಹೋಗಿಲ್ಲ ഇങ്ങനെ കാലത്തെ 5 ಗಂಟೆ പിടിച്ചിട്ട് അസർ നോമ്പ് തുറക്കുറ ബാങ്ക കൊടുത്തോളൂ അങ്ങനെ ಮಾದೇಶ್ವರಾಯ ಹಾಯ್ ಮಾದೇಶ್ವರ ಒಂದು ಲೈಕ್ ಕೊಡಿ ಆಯ್ತಾ ಬಲೆ ವನಸು ಮಲ್ಪುಗ ಮನ್ಪುಗ ಪಾಡ್ದಿಲ್ಲ ಬರ್ಪ ವನಸ್ಗೆ ಪಾಡ್ದಿಲ್ಲ ಬರ್ಪ ಅವ ಮನಸ್ಸು ಬರ್ಪೆ ಮಾದೇಶ್ವರಯ್ಯ ಬನ್ನಿ ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ ದಾದ ಕಜಿಪ್ಪು ಅನಿತಾಗ ಮೀನಾ ಹಾಯ್ ರೀ ಯಕ್ಕ
ಅಶೋಕ ಹಾಯ್, ಒಂದು ಲೈಕ್ ಕೊಡಿ, ಒಂದು ಲೈಕ್ ಕೊಡಿ ಆಯ್ತಾ. ಊಟ ಮಾಡಿದ್ರೇನ್ರಿ? ಇಲ್ಲಿ ನಂದು ಊಟ ಆಯ್ತು ರೀ, ನಿಮ್ದು ಆಯ್ತಾನ್ರಿ ಊಟ? ನಮ್ಮದು ಮಧ್ಯಾಹ್ನಕ್ಕೆ 1 ಗಂಟೆ ಒಳಗನೆ 12:30 ಆಗುವಾಗ ನಂದು ಊಟ ಆಯಿತು. ಇವಾಗ ಊಟ ಮಾಡಿ ಕೂತ್ಕೊಂಡಿದ್ದಷ್ಟೇ. ಹಾಂ, ನೀವು ಬಾಗಲಕೋಟ್ರಿ? ನೀವು ಬಾಗಲಕೋಟ್ರೆನಾ? ಓಕೆ, ನಾವು ಮಂಗಳೂರು ಆಯಿತಾ. ನಮ್ಮದು ಮಂಗಳೂರು, ಬಾಗಲಕೋಟೆ ಅಲ್ಲ. ನಿಮ್ಮದು ಇದಲ್ಲ. ದೊಂಬು ಎಂಚ ಉಂಡು ಊರುಡು ದೇವರ ಈ ದೊಂಬು ಪನೋಡ ಇದೇ ಪೋರ ಮುಬ್ಬ ತೂನಗನೇ ಕಣ್ಣು ಊರಿ ನಮ್ಮನೆ ದೊಂಬು ದಾನಿ ಇಂಚ ದೊಂಬು ಅಂತ ದೊಂಬುಂಡು ಐತ್ ಡಬಲ್ ಸೆಕೆ ಉಂಡು ನೆಟೆ ಊರುಡು ಮಸ್ತ್ ಬೆಚ್ಚ ಉಂಡು. ಒನಸಾಂಡ వనసండి అశోక్ ಊಟ ಆಯ್ತಾ? ವನಿಸ ವನಸ್ ಬಂದು చెప్పున ವನಿತ ಕೋಡೆ ನಮ್ಮ ಗೀತ ಬತ್ತಿತ್ತಾಳು ಆಟೋ ಡ್ರೈವರ್ ನೈಟ್ ಬೈದಿಜ್ಜಾಲು ಇನಿ ಬರುವಲ್ ಕೋಡೆ ಬೈದಲ್ ಇದು ಬಿಡ್ತಾನಾಗ. ಶೋಭಾ ಶೋಭಾ ಓ ಶೋಭಾ శోభన్ తెప్పరే పండిదే కాతందులేదు మాత ಮುಂಗಳ ಎಲ್ಲಿದೆಯಾ ಆ ಊರು? ಮಂಗಳೂರು. ಮಂಗಳೂರು ಅಂದರೆ ಕುಡ್ಲ ಅಂತ ಹೇಳ್ತೇವೆ. ಮಂಗಳೂರು ಕರ್ನಾಟಕ. ಉಡುಪಿ ಎಲ್ಲ ಉಂಟಲ್ಲ ಆ ಕಡೆ, ಅದಕ್ಕಿಂತ ಸ್ವಲ್ಪ ಈಚೆ ಮತ್ತೆ ಉಡುಪಿ. ಬಕ ಜೆಪ್ಪು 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 ವಿದ್ರಮಂತ್ ಸರಿ ಇಟ್ಟು ಬಕ ತೋರಾಲ ಬಕ ಪನ್ನಿ ಅಂತೋರಾಯ ಎಂತೋರಾಯ ಅಂದು ಆತಾ. ಓರಿ ಊರಿ ಊಟ ಆತ್ರಿ ನಿಮ್ಮದು? ನಮ್ಮದು ಊಟ ಆಯ್ತು, ನಿಮ್ದು ಆಯ್ತಾ? ನಂದು ಊಟ 12 ಗಂಟೆಗೆ ಮುಗಿತದೆ ಊಟ. ಎಂತ ಸೆಕೆ ಮಾರ್ರೆ, ಇಲ್ಲಿ ಕುತ್ಕೊಳ್ಳಿಕ್ಕೆ ಆಗುದಿಲ್ಲ. ಶೋಭಾ ಪೋಯೇನಾ? ಓ ಶೋಭಾ ಶೋಭಾ ಅಜ್ಜಿಲ ಪೋಂಡು ಇಲ್ಕಿದು ಒಬ್ಬನ ಅಜ್ಜಿ ಇವ್ರ. ಹಾ ರೀ, ಹೌದಾ ರೀ. ವನಿತಾ ಶೋಭಾ ಪೋಯಲ ಅಂಚ ಎಷ್ಟು 1 ಗಂಟೆ ಮಲ್ಪಲ್ಲ ಇವಾಗ 19:55 ಜಸ್ಟ್ 1 ಗಂಟೆ. ಊಟಾತ್ರಿ मोलीचार पायल 2 गंटे मुट उल्लाल पनपाल बका पोपाल. ఈరు దినోల బలే లైవ్ అని చెప్పు దినాలు కదా చెప్పు జనా. నేను మధ్యాహ్నం ಬರ್ಬೇಕು ಕವರ್ ಹಾಕ್ಬಿಟ್ಟ ಅವಿಕ್ ಅಂತೆ ಕವರ್ ಹಾಕುದು ಬಕ ಯಾಲ ಜೆಪ್ಪುಡತ ಇಜನೆ ಅಂದಾದ ಗೊತ್ತಲ್ಲ ಮೊಬೈಲ್ ತೂದೇ ಕುಲೂನು ಒಂಜಿ ಮಧ್ಯಾಹ್ನ 3 ಗಂಟೆ ಮುಟ್ಟ ಮೊಬೈಲ್ ತೂದು ಕುಲೋ ದಿಪ್ಪೆ ಬೊಕ್ಕ ಪೋದು ಅರ್ತದು ಒಚ್ಚಿ ಬಯ್ಯ ಗೊರಸು ನಾನು ಬೊಕ್ಕಲ್ ಹಾಕದು ಅರ್ತದು ಒರೆಸುದು ಮೀದು ಚಾಪರ ಮಾಮ ಸರಿಯ ಬಯ್ಯ ಅದೇ. ಶೋಭಾ ಮಂಗಳೂರಿ ನಿಮ್ಮೂರು ಹೆಸರ? ಮಂಗಳೂರು ಮಂಗಳಲ್ಲ ಮಂಗಳೂರು, ಅದು ಮಂಗಳ ಬೇರೆ ಆಗಿದೆ. ಮುಂಗಳೂರಲ್ಲ ಮಂಗಳೂರು. ಚಿಕ್ಕಮಂಗಳೂರು ದೊಡ್ಡಮಂಗಳೂರು ಇದೆಯಲ್ಲ ಅದೇ ಥರ ಇದು ಕಾಳಿಮಂಗಳೂರು ಕರ್ನಾಟಕ. ಈ ಉಡುಪಿ ಸೈಡ್ಗೆಲ್ಲ ಹೋಗಿದ್ದೀರಾ ನೀವು? ಉಡುಪಿ ಕೇಳಿದ್ದೀರಾ? ಆ ಕಡೆನೇ ಬರ್ತದೆ ಉಡುಪಿ ಕಡೆ ಎಲ್ಲ.
ಹಾಯ್ ಐಶತ್. ಆ ಆಶಿತಾ ಆಶಿತಾ ಊರಿ ಅಲ್ಲೇ ಅದೇ ನಮ್ಮದು ಮಂಗಳೂರು ಆಯ್ತಾ. ಮತ್ತೆ ಒಂದೊಂದ್ಸಲ ಮಾತಾಡ್ನಲ್ಲ. ಡೋಂಟ್ ಯು ಆಯಿಲ್ ಯುವರ್ ಹಾಂ ಡೋಂಟ್ ಯು ಆಯಿಲ್ ಯುವರ್ ಹೇರ್. ಇಲ್ಲ ಎಣ್ಣೆ ಹಾಕ್ತೇನೆ ಆಯ್ತಾ, ಎಣ್ಣೆ ಉಂಟು, ಆಯಿಲ್ ಉಂಟು ಹೇಳಿ. ಅದು ಇದು ಕಟ್ ಕಟ್, ಇದು ಉದ್ದ ಬರೋದಿಲ್ಲ, ಇಷ್ಟೇ ಅಷ್ಟೇ. ಶೋಭಾ, ಓ ಶೋಭಾ, బడాపుండు సురుకు రెడ్ రెడ్ ఉన్క ఎన్నవన సాండ్ బడాపినేకి ఉండి ఇందాయ బండ లైవ్ బతుకులేడా ಉಪಕರಬಹುದು ಅನಸ್ ಮಲ್ ಬರಾಪುಜಿ ಉಣ್ಣದು ಬತ್ತನ ರಗಾಲೆಜ್ಜಿ. ದೊಡ್ಡಮಂಗಳೂರು ಎಲ್ಲಿ ಬರ್ತದೆ ಮೇಡಮ್? ದೊಡ್ಡಮಂಗಳೂರು ಚಿಕ್ಕಮಂಗ್ಳೂರು ಕಡೆ, ಚಿಕ್ಕಮಂಗ್ಳೂರು ಹತ್ರನೇ ಬರ್ತದೆ. ದೊಡ್ಡಮಂಗಳೂರು ಆದಮೇಲೆ ಚಿಕ್ಕಮಂಗ್ಳೂರು, ಚಿಕ್ಕಮಂಗ್ಳೂರು ಆದಮೇಲೆ ನಮ್ಮ ಮಂಗಳೂರು, ನಮ್ಮ ಮಂಗಳೂರು ಆದಮೇಲೆ ಉಡುಪಿ. ದೊಡ್ಡಮಂಗಳೂರು ಉಂಟಾ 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 ಶೋಭಾ? ಮಲ್ಲ ದೊಡ್ಡಮಂಗಳೂರು ಉಂಟಾ? ದೊಡ್ಡಮಂಗಳೂರು ಉಂಟವಾ? ನಂಗೆ ಗೊತ್ತಿಲ್ಲ ಮಾರ್ಯಾರದೆಲ್ಲ. ಮಂಗಳೂರು ಎಲ್ಲಿಗೆ ಸಹ ಬರಲ್ಲ, ನಾವು ಹೋಗ್ಬೇಕು ಅಲ್ಲಿಗೆ. ಹೌದು, ಅದೆಲ್ಲ ಬರೋದಿಲ್ಲ. ನಾವು ಎಲ್ಲಿ ಉಂಟು ಅಲ್ಲಿಗೆ ಹೋಗಿ ಅಂದರೆ ಮಾತಾಡಿ ಬರಬೇಕಷ್ಟೇ. ಈ ದೊಡ್ಡಮಂಗಳೂರು ಗೊತ್ತಿಲ್ಲ ನನಗೆ. ಉಂಟಾ ದೊಡ್ಡಮಂಗಳೂರು ಉಂಟಾ? ಚಿಕ್ಕಮಂಗ್ಳೂರು ಉಂಟು, ದೊಡ್ಡಮಂಗಳೂರು ಗೊತ್ತಿಲ್ಲ. ಚಿಕ್ಕಮಂಗ್ಳೂರು ಕೇಳಿದ್ದೇನೆ, ಚಿಕ್ಕಮಂಗ್ಳೂರು ಕೊಪ್ಪ ಸೈಡ್ ಬರ್ತದೆ. ಮತ್ತು ದೊಡ್ಡಮಂಗ್ಳೂರು ಎಲ್ಲಿಂಟು ಅಂತ ಗೊತ್ತಿಲ್ಲ ನನಗೆ. ಯಾರಾದರೂ ಇದ್ರೆ ಹೇಳಿ. ಚಿಕ್ಕಮಂಗ್ಳೂರಿಗೆ ಹೋಗಿದ್ದೇನೆ, ಕೊಪ್ಪಕ್ಕೆ ಹೋಗಿದ್ದೇನೆ, ತಂಗಿ ಇದ್ದಾಳಲ್ಲ, ಹಾಗೆ ಅಲ್ಲಿಗೆ ಹೋಗಿದ್ದೇನೆ ನಾನು. ಮತ್ತು ಇದೆಲ್ಲ ಗೊತ್ತಿಲ್ಲ. ಶೋಭಾ ಮೂಗು ಮುಸ್ ದತ್ತು ಮಾಡಲೇ ಅಲ್ಲ. ಅಪ್ಲೈ ಆಲ್ ಯುವರ್ ಹೇರ್ ಆ್ಯಂಡ್ ಇಟ್ ವಿಲ್ ಲುಕ್ ಬ್ಯೂಟಿಫುಲ್. ಥ್ಯಾಂಕ್ ಯು. ಆಯಿಲ್ ಕೊಕೊನೆಟ್ ಆಯಿಲ್, ತೆಂಗಿನ ಎಣ್ಣೆ ಹಾಕೋದು ಆಯಿತಾ. ಕೊಕೊನೆಟ್ ಆಯಿಲ್ ಹಾಕೋದು, ಹಾಕಿದ್ದೇನೆ. ಅದೇ ಜಾಸ್ತಿ ಇಲ್ಲ, ಸ್ವಲ್ಪ ಕೂದಲಿಗೆಲ್ಲ. ಹೀಗೆ ಉಂಟು, ಗೊಂಚಲು ಗೊಂಚಲು ಉಂಟು ಕೂದಲು, ಟಿಕ್ ಟಿಕ್, ದಪ್ಪ ದಪ್ಪ. ಎಂಚು ಕುಜಲ್ ಮಾರ ನರಕ ದಪ್ಪ ಕುಜಲ್ ಮಾರ ಇಂಕ ಸ್ಟ್ರೈಟ್ ಮಾಡ್ಬೋದು. ಕುಡ್ಲ ಗೊತ್ತುಂಡ ಇಚ್ಚಿ ಕುಡ್ಲ ಒಲ್ಪ, ಕುಡ್ಲ ಒಲ್ಪ ಎಂಗುಳು ಮಂಗಳೂರು ಒಪ್ಪನು ಕುಡ್ಲ ಗೊತ್ತಿಜ್ಜಿ ಇಂಗು. ಆಯ್ ಮಾಮಿ, ಓ ಮೂರ್ತಿ, ಆಯ್ ವನಿತಕ್ಕ, ಆಯ್ ಸೊಬಕ. ಮೂರ್ತಿಯವರೇ ಬಂದು ಒಂದು ಲೈಕ್ ಕೊಡಿ ಆಯ್ತಾ. ಓ ಮೂರ್ತಿ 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 ಅಕ್ಕ, ಯಾನು ಕುಡ್ಲ ಬತ್ತಾರ ಬಸರು ಬರ್ತೀನ ಹೋಯ್ತು ಬರ್ತೀನಿ. ಕಾರ್ಡ ಬಸ್ಸಿಟ ಯಾಪ ಬೈತೀನಿ ಕುಡ್ಲಾಗ ಯಾಪ ಬರ್ತೀನಿ. ಎಂಕಲ ಬಂಡ ಕುಡ್ಲ ಬಂಡ ಮೈನ್ ಪಂಪಿನ ಕುಡ್ಲತ್ತು ಒಂಚೂರು ಇಂಚು ಬರೋಡವೇ. ಆಯಕ್ಕ ಹಾಯ್, ಲೈಕ್ ಡನ್, ಥ್ಯಾಂಕ್ ಯು. ಹೆಸರು ಊಟ ಆಯ್ತಕ್ಕ? ಊಟ ಆಯಿತು. ಒಂದು ಮಧ್ಯಾಹ್ನ 1 ಗಂಟೆ 12ವರೆಗೆ ಊಟ ಆಯಿತು. ನಿಮ್ದಾಯ್ತಾ ಊಟ? ಯು ಆರ್ ಬ್ಯೂಟಿಫುಲ್, ಥ್ಯಾಂಕ್ ಯು. ಈರು ಒಲ್ತಾರು ದೇವರೇ ಯಾರು ಕುಡ್ಲದಾಲಿ ಕುಡ್ಲ ಕುಡ್ಲ ಎನ್ನ ಮಂಗಳೂರು ಕುಡ್ಲ ಪಂಡ ಎಂಕಲ್ಲ ಇಂಚಿ ನಮ್ಮ ಕೂಳೂರು ಸುರತ್ಕಲ್ ಮಾತ ಬರ್ಪುಂಡ ತೇವಳು. ಯು ಆರ್ ಬ್ಯೂಟಿಫುಲ್. ನೀ ಹಸನ್ ಹಸನಾ ಹಸನ್ ಹಸನ್ ಮಾಮಿಯೇ ದಾದೆ. ಹಾಯ್ ಮೂರ್ತಿಯನ್ನ ಹೆಂಗಲ್ಲ ಸೋಬಾ ಗುಂಡತ್ತ ಮೂಗು ದತ್ತು ಪಾಡು ಬೆರಿ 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 ಪೊಡಿ ಬಂದ್ಕೊಡು. ಹಾಯ್ ಮೂರ್ತಿಯನ್ನ ಇಂಚೆಲ್ಲರ ಮೂರ್ತಿಯನ್ನ ಸೌಖ್ಯತ ಎನ್ನ ಕೋಡೆ ನೆಟ್ ಪೋಯಿನಿ ಮಾರ ಎಂಚಿ ನಂದು ಗೊತ್ತಿಚ್ಚಿ ನೆಟ್ ಮಸ್ತ್ ಪ್ರಾಬ್ಲಮ್ ಬರೋದುಂಡು. ಹರ್ಷ ಶೆಟ್ಟಿ ನಮಸ್ತೆ, ಹರ್ಷ ಶೆಟ್ಟಿ ನಮಸ್ತೆ, ವೆಲ್ಕಮ್. ಮಧ್ಯಾಹ್ನದ ವನಸಾಂಡ ಹರ್ಷ ಶೆಟ್ಟಿನ ಲೈಕ್ ಡನ್ 13, ಥ್ಯಾಂಕ್ ಯು. ವನಸಾಂಡ ಹರ್ಷನಾ ఎండకేను పదలడరికి వనసార్పు ఎండకేండ్రికి ఇజ్జియర్ల క్యాన్ వనసు మంది పంది లైవ్ కంటూ ముట్టి కళ్ళు పంపించారు.
ಬೊಕ ಇಂಗ್ ಜೋರ್ ಬಡ ಮಾರೆ ಅನ್ ಗಡಿಗೆಡ್ಲ ಕೊಡ ಬೋಡ ಐಕ್ ವಿನಯ್ ನಿಮ್ಮ ಫ್ಯಾನ್. ಯಾವ ವಿನಯ್? ನಿಮ್ಮ ಫ್ಯಾನ್ ಹಾಯ್ ಹೇಳಿ ಅಕ್ಕ, ನಿಮ್ಮನ್ನ ಮೀಟ್ ಮಾಡ್ಬೇಕಂತೆ. ವಿನಯ್ ಅಂದರೆ ಯಾರು? ಹಾಯ್ ವಿನಯ್, ಹಾಯ್ ಹಲೋ ವಿನಯ್, ಹೇಗಿದ್ದೀರಾ? ನೀವು ಎಲ್ಲಿಯವರು? ನಿಧಿಕಾ, ನೀವು ಎಲ್ಲಿ ಊರು? ಹಾಯ್ ಚಿಕ್ಕಿ, ಕಡ್ಲೆ ಚಿಕ್ಕಿ ಬರ್ತನೆನ್ನ ಒನ್ನ ಸಾಂಡೆ ಮೂರ್ತಿಯನ್ನ ಯಾನ್ ಬರನಗ ಪಥಜಾತ್ರೆಯೇ ರಾತ್ರಿ ಮಾಮಿ ಯಾನು ಉಪ್ಪು ಏತು ಗಂಟೆ ಎನ್ನ 10 ಲೈವ್ ಎಂಡ್ ಆತನು ಅಂದು. ಸುರೇಶ್ ಆಚಾರ್ಯ ಬಂದು ಒಳ್ಳೆ ಕಮೆಂಟ್ ಮಾಡಿದರೆ ಓಕೆ ಆಯಿತಾ. ಈ ಥರ ಮಾಡಿದರೆ ನಿಮ್ಮನ್ನು ಅನ್ಬ್ಲಾಕ್ ಮಾಡಿಬಿಡ್ತೇನೆ ಅಷ್ಟೇ. ಹೂವಕ್ಕ ಯಾನಿತ್ತೆ ವನಸ್ಸು ಮಂತಕ್ಕ ಎನ್ನಾಡು ಪದ್ರಡ ಅರಕೆ ವನಸ್ಸು ಮಂದ ಯಾರು. ವಿನಯ್ ದಾವಣಗೆರೆ ಸ್ವಲ್ಪ ಸ್ವಲ್ಪ ಹುಡುಗಿ ಹುಚ್ಚ. ಎಂತ ಮಾರ್ರೆ ಅಂತ ಬರೋದಲ್ಲ, ನನ್ನ ಹತ್ರ ಮಾತಾಡೋದು. ಹುಡುಗಿ ಹುಚ್ಚ ಅಂತೆ ಯಾಕೆ ಸುಮ್ಮನೆ ಆ ಥರ ಹೇಳೋದು? ದಾವಣಗೆರೆನಾ? ಆ ಹುಚ್ಚು ಬೇಗ ಬಿಡಿಸಿ ಮದುವೆ ಮಾಡಿಕೊಡಿ ಒಂದು, ಆಗ ಬೇಗ ಹೋಗ್ತದೆ. ಇಲ್ಲದ್ರೆ ನಿಮಗೆ ಕಷ್ಟ. ಕಡ್ಲೆ ಚಿಕ್ಕಿ ಅವ ವಿನಯ್ ಯಾರು ನಿಮಗೆ ಸಂಬಂಧಿಕರ? ವಿನಯ್ ಯಾರು ಸಂಬಂಧಿಕರ ನಿಮ್ಮದು? ಹೌದಾ? ಶೋಭಕ್ಕ ಕೋಪ ಬತ್ತಾಳಿಗೆ ಕರ್ದಿಂಚಿ ಕಲ್ಕೋದಿಲ್ಲ ನೀನು ಶೋಭಾ ಮತ್ತೆ ಬಲ ಬಲ ಸುಮಾರು ಜನ ಬತ್ತಿನಕ್ಕಳು ಶೋಭನೆ ಕೇಳಿ ದಯ ಪಂಡ ಈ ಟಾರ್ಗೆಟ್ ಆತ ಎನ್ನ ಲೈವ್ ಇಡು ಮೈನ್ ಶೋಭಾ ಇಚ್ಚಿ ಬತ್ತಲ್ ಯಾಕಡೆ ಪಂಡ ಶೋಭ ಬಲ ಶೋಭಾ ಇಚ್ಚಿ ಶೋಭ ಬತ್ತಲು. ಹರೀಶ್ ಶೆಟ್ಟಿ ಓಕೆ ಬಾಯ್ ಅಕ್ಕ, ಟೇಕ್ ಕೇರ್ ಅಕ್ಕ. ಥ್ಯಾಂಕ್ ಯು ಹರೀಶ್ ಶೆಟ್ಟಿ. ಹರ್ಷ ಶೆಟ್ಟಿ ಸಾರಿ ಹರ್ಷ ಎಂಕ್ ಎಡ್ಡೆಲ್ಲ ಕೋಪ ಇಚ್ಚಿ ಅಂದು ಚಿಕ್ಕಿ ಕೋಪ ಇಜ್ಜಾವಾ ಓ ಚಿಕ್ಕಿ. ಶೋಭಾ ಟೀಚರ್ ಹಾಯ್. ಮೂರ್ತಿ ಕೃಷ್ಣ ಹಾಯ್. ಕೋಪ ಮಲ್ಪನಕ್ಲೆ ಗೆನ್ಪುಜಿ ಆತೆ ನಮಗ ಪಾತೆ ಹೆಚ್ಚಿನದನ್ನೇ ಪಾತೆ ಅದನ್ನು ಐ ಡೋಂಟ್ ಕೇರ್. ನಮ್ಮ ಅವೇನು ಪೂರ ಉಂಡತ ಬರೀಟು ಒಂದ ದೀಪ ಅವೇನು ಪೂರ ಎಂಕುಲ್ ಗೆಂತಂದ್ಕುಲ್ ಎಂಕುಲ್ ಮಿತ್ಯ ನಮ್ಮ ಸ್ಟೆಪ್ ಬೈ ಸ್ಟೆಪ್ ಓಪಿನೇಪ ಅವೇ ತಾನೆ ಮಂಡೆ ದಿದ್ದುಗುಲ್ಲಾರ ಗೆನ್ ಪೂಜಾ ಪಾತೆರ್ವೇರ ಹಾಯ್ ಪೋಪೇರ ಪೋಯೆ ಆತೆ. ಶೋಭಕ್ಕ ಉಂಡರ ಯಾನ್ ಐಕೆ ಅಂದೆ ಪಂಡೆ ಯಾನು ಬ್ಯಾಡ್ ಕಮೆಂಟ್ ಮಾಡ್ರೆ ಹೈಡ್ ಮಲ್ಪ ಅಂದು ಪಂಡೆ ಆಡ ಬಕ್ಕಪ್ಪ ಈಜಿ ಮೆಸೇಜ್. ಶೋಭಕ್ಕ ಪಾಪ ಇತ್ತೆ ಪಾಪ ಜೋರಿಗೆ ಕೋಡೆ ಪನ್ನಸಾಂಡು ಈ ಒನಸು ಮಲ್ಪರೆ ಪೋಯಿನ ಶೋಭಾ. ಎಡ್ಡೆ ಎಂಡ ನಮ್ಮಲ ಎಡ್ಡೆನೆ ಅಂದೆ. ನಮ್ಮಲ್ಲ ಎಡ್ಡೆನೆ ಎಡ್ಡೆ ಅಡ್ಡಲ್ಲ ಅಕ್ಕ ಶೋಭಾ ನಮ್ಮ ಎಂತದ್ದು ಸಂಬಂಧನ ಇಂಕಲ್ಲ ಈಗ ಪಾತೇಜಿನಲ್ಲ ಎಡ್ಡೆ ಪಾತೆನ ಪಾತೇಜ್ ಗೆಲ್ಪು ಜಾತಿ ನಮ್ಮ ಆತೆ ನಮ್ಮ ಬೆರಿವಲ್ಪೊಂಡು ಬೆರಿದಾನೆ ini ಬೈಜ್ಜಿ ನಮ್ಮ ಬೆರಿದಾನೆ ಬೈಜ್ಜಿ ಅಂಡ್ರಬ್ಜ್ ಬರು ಇತ್ತೇನ ಈ ರಾತ್ರಿ 10 ನೈಟ್ ಇದೆ ಸವ ಅವು ಆನ್ಲೈನ್ ಡ್ರೆಸ್ ಹತ್ತು ಕ್ಯಾಶ್ ಒಂದು ಏಪತ್ತೆ ಗೊತ್ತುಂಡ ಎಂಕಲ್ನ ಅಚ್ಚು ಮತ್ತೆ ಅಚ್ಚುನ ಅಕ್ಕನ ಮೆಹಂದಿ ಅಣ್ಣತ ಮೆಹಂದಿ ತಂದಿನ ಡ್ರೆಸ್ ಉಂದು 2 ವರ್ಷ ಕರಿಂಡಿ ಡ್ರೆಸ್ಸಿಗೆ ಮೆಹಂದಿಗೆ ಅನ್ ಪಾದಿತ್ತೆ ಡ್ರೆಸ್ 1,300 ಚಿಲ್ಲರ್ ಫುಲ್ ಲಾಂಗ್ಯಾ ತೂಪನಾ ಫುಲ್ ಲಾಂಗ್ ಡ್ರೆಸ್ ಫುಲ್ ಲಾಂಗ್ ಡ್ರೆಸ್ ಆನ್ಲೈನ್ ಹತ್ತು ಕ್ಯಾಶ್ 2 ವರ್ಷ ಅಂದಿತ್ತೊಂದು ಆಯಕ್ಕ ವನಸಾಂಡ ಆಯ್ತಿಲ್ಲ ಕೆಂಚಲ್ಲರು ವನಸಾಂಡ ಎನ್ನಾಡಿ ಅಂತ ತೂತುಜೇವಿ ಆ ಮೂಲ ಡ್ರೆಸ್ ತಸ್ ಬರ ಪೋಯಿನಿ ಆಡೆನ್ನ ವನಸು
ಇಂಕು ಕಜಿಪುದಾದೆ ಗೊತ್ತುದಾ ಪೀರೆ ಉಪ್ಪು ಕರಿ ಮಾರ ಕ್ರಾಕ್ರೆ ಮಂತಿತ್ತವೆ ದಾದಾಂಡ್ಯ ದಾಲ ಆತು ಜಪ್ಪ ಏರ್ ಬಂಡೇರು ಮೂರ್ತಿ ಅನ್ನ ದಾದ ಸ್ಪೆಷಲ್ ಶೋಭಾಕ್ಕ ಏರು ಕೋಪ ಮಂತೇಡ ಏನ್ ಮಲ್ತ ಮಂತಿಜಿ ಈ ಕೋಪ ಮಲ್ತ ನಮ್ ನಾಡೋದು ಬರ್ಪುಜ ದಾಲೆಜ್ಜಿ ಯಾಲ್ಲ ಕೋಪ ಇಜ್ಜಿ ಆಲ್ ಕೋಪ ಇಜ್ಜಿ ಆಲ್ಕು ಸ್ವಲ್ಪ ಹತ್ತೇನಿ ಕೊಡವ ಅಕ್ಕ ಇರೇನಾ ಇದೇನಾ ಫಿಲ್ಮ್ ಇದು ಏರು ಎನ್ನನಾ ಫಿಲ್ಮ್ ಹಿಂದಿಡು ಡೈರೆಕ್ಟ್ ಅದು ಪನ್ಪ ಹಿಂದಿಡು ಎನ್ನ ಸುನಿಲ್ ಶೆಟ್ಟಿ ಕನ್ನಡಡು ಅಂಚಿನ ಇಂಕ್ ಹೀರೋಯಿನ್ ಬತ್ತದಿದ್ದೀರಿ ಕನ್ನಡಡು ಅಂಡ ಒಂಜಿ ವಿಷ್ಣುವರ್ಧನ್ ಬೊಕೊಂಜಿ ರಾಮ್ ಕುಮಾರ್ ಅವು ಆರು ಬೊಕ್ಕ ಇತ್ತದ ಮಾತ ಪೂರ ಒಂದು ಮುದ ಕಲೆಟ್ ವಿಷ್ಣುವರ್ಧನ್ ರಾಮ್ ಕುಮಾರ್ ಬೊಕೊಂಜಿ ಶಶಿಕುಮಾರ್ ಇರ್ತಾರೆ ಆರ್ನ ಬೊಕ್ಕ ಇತ್ತದ ಇಜ್ಜಿ ತುಳುಟು ದೇವದಾಸ್ ಕಾಡು ಅರ್ಜುನ್ ದೇವ್ ಆಕಲು ಬೊಕ್ಕ ರೂಪೇಶ್ ಶೆಟ್ಟಿ ಬೊಕೊಂಜಿ ಕಾಂತಾರ ಫಿಲ್ಮ್ದಾರು ಆರ್ನ ಪುದೆರೆಂಚಿ ರಿಷಬ್ ಶೆಟ್ಟಿ ಅಕಲ್ ಮಾತ ಮಸ್ತ್ ಫೇವ್ರೇಟ್ ಎನ್ನ ಸ್ಪೆಷಲ್ ದಾಲ ಇಜ್ಜಿ ವನಿತಾ ಅಕ್ಕ ಕಲರ್ ಪೋಂಡ ಕಾಸ್ತೀರನಾ ಕಲರ್ ಪೋಪುಜಿ ಹಂಗಿದೇನಾ ಕಲರ್ ಪೋಪುಜಿ ಅನ್ನು ಅನ್ನ ಕಮೆಂಟ್ಸ್ ಮಲ್ತದು ಇತ್ತೇರು ಶಾರ್ಟ್ಗು ಪುಚ್ಚೆ ಕೊರ್ಪರ ಅಂದ ದಾನಿ ಬೈ ಜಾಜನ ಇನಿ ಉಂಡು ವನಿತಕ್ಕ ನೀರು ಪುದರ್ದಾನೆ ಪನ್ಪುಜಾರು ಎನ್ನ ಶೋಭಕ್ಕ ನೀರು ಪುದರ್ದಾನೆ ಪನ್ಪುಜಾರು ಎನ್ನ ಶೋಭಕ್ಕ ಇರಿಗು ಅರ್ದು ಬೊಲ್ಪುಗೆ ಉನೋಲಿಯತ ಎನ್ನ ಪುನೀತ್ ರಾಜ್ಕುಮಾರ್ ಹೀರೋ ಅಂದ ಅವಂಜಿ ಪಂಡ್ರೆ ಮದತೆ ಪುನೀತ್ ರಾಜ್ಕುಮಾರ್ ಎಂಕಲ ಇಷ್ಟ ಹೀರೋ ಆರ್ಲ ಇಷ್ಟ ಪುನೀತ್ ರಾಜ್ಕುಮಾರ್ ಪಿಕ್ಚರ್ ಮಾತ್ರ ಮಸ್ತ್ ಇಟ್ಟ ಅಭಿ ಪಿಕ್ಚರ್ ಇಂಕ ಮಸ್ತ್ ಇಷ್ಟ ಪುನೀತ್ ರಾಜ್ನ ಉದರ್ ಪಂಡ್ರೆ ರೇಗು ಓಟುಗು ಉಂಟದಲ್ಲ ಐ ಆಲ್ಸೋ ಬಿಗ್ ಫ್ಯಾನ್ ಆಫ್ ಪುನೀತ್ ಮಾಮಿನ ಅಜ್ಜಿ ಶೂಟಿ ಮೂರ್ತಿನ ಅಜ್ಜಿ ಕುಡು ಮಾಮಿನ ಅಜ್ಜಿ ಶೂಟಿಗೆ ಪುನೀತ್ ರಾಜ್ ಶಿವರಾಜ್ ಕುಮಾರ್ಲ ಇಷ್ಟ ಇಂಕ್ ಬಕ ಇತ್ತದ ಮಾತ ಬೇತ ಬೇತ ಹೀರೋನಗಳು ಬೈತಿರತ್ತ ಬಕ ಮೇ ಇಷ್ಟ ದೇವರಾಜ್ನ ಮಗೇರು ಅರ್ಜುನ್ ಮೇನ ಪ್ರಜ್ವಲ್ ದೇವರಾಜ್ ಆಯೇ ಇಷ್ಟ ದರ್ಶನ್ ಇಷ್ಟೇಜಿ ಅಬರ್ಜಿ ಹಿಂಗಾಯನ ಆತದ ಇಷ್ಟ ಅಬ್ಜಿ ಹಿಂದಿನ ಮಾತ್ರ ಕೆಲವುಲೆ ಅಕ್ಷಯ್ ಕುಮಾರ್ ಮೇಯ್ನ್ ಎಂಕ್ ಸುನಿಲ್ ಶೆಟ್ಟಿ ಇತ್ತೆ ವಾ ಹೀರೋ ನಕುಲ ಬರಡು ಸುನಿಲ್ ಶೆಟ್ಟಿ ಮೀರಾವ್ ನಕುಲು ಏರ್ಲ ಇಜ್ಜೇರು ಹೀರೋಡು ಅಂಚ ಪನ್ಪುನು ಎನ್ನ ವಿಷಯಡು ಯಾನ್ ಜಾಲ್ಡ್ ಉಂತುದೆ ಶೋಭಕ್ಕ ಕಲರ್ ಪೊರ್ಲುಂಡು ಡ್ರೆಸ್ದ ಅಂದ ಈ ಹಿಂದೆ ಡ್ರೆಸ್ ಕುಟೊಂಜಿಂಡು ಪರ್ಪಲ್ ಕಲರ್ಡ್ ಅವಳ ಇಂಚೆನೆ ಸೇಮ್ ಅವು ಒಂಚೂರು ಡಿಫ್ರೆಂಟ್ ಉಂಡು ಅವು ಮಾತ್ರ ಯಾರು ಮೀಶೋಡು ಕನಪದಿನ ಮುನ್ನೂತ ಚಿಲ್ಲರು ಸೇಮ್ ಒಂದೇ ಇಂಚೆನೆ ಇಪ್ಪುನು ಇಂಚೆನೆ ಕುಂಟುಬ್ರ ಅಂಡ್ ಅವಳ ದಾಲಾಪಿ ಸೇಮ್ ಯಾನ್ ಅವು ಕಂತದ ಇರ್ಬೇಕ ಒಂದು ಕಂತ ಅವು ಕಂತೀನಿ ಆನ್ಲೈನ್ ಆಂಡ್ ಎಂಕ ಅವೇ ಬೆಸ್ಟ್ ಅಂತ ತೋಜೊಂದುಂಡು ಮೀಶೋದ ಈರು ಕಾಪಿನಾಥ ಪಿಕ್ಚರ್ ಎಂಚ ಈರು ಕಾಸಿನಾಥ ಏ ಅವಿಷ್ಟೇ ಜಂಕ್ ಚಿಕ್ಕೀರು ಚಿಕ್ಕುಸಾ ಯಾನು ಕಾಶಿನಾಥ ಪಿಕ್ಚರ್ ತೂಪು ಜಂಕ್ ಇಷ್ಟತ್ತು ಮರ್ಲಿ ಗಡರ್ಜಿ ಅಮತಡರ್ಜಿ ಅದು ಪೂಜಾರ್ ಹಿಂಗಿರಿ ಹೆಂಗಾಯ ನರ್ಕ ಹೆಂಗಾನ ಪಿಕ್ಚರ್ ಬತ್ತನೋದು ಪೂಜಾ ನನ್ನ ಸ್ಟೇಟಸ್ ದಾಲ್ ಬತ್ತನ ರಿಮು ಅಂಚೆ ಕೋಡೆ ಬೈಯಡು ಮೂಜಿ ಪೊಂಜೋಲು ಬತ್ತೀನಿ ದಾದನು ಡ್ರೆಸ್ ಕೊರ್ಲೆ ಬನ್ನೊಂದು ಇತ್ತೆ ಮಾತಾ ಪೋಡಿಗೆ ಹಾಪುಂಡು ಉಲಾಯ್ ಪೆರೆಲ ರಡ್ನೇರಿಯ ಏ ಬುಡೋಚಿ ಶೋಭಾ ಜೋಕುಲ್ ಪತ್ತನಕುಲ್ ಅವೇರು ಪಡ್ ಬರ್ಪೇರು ತೂಲದ ಹೊರ ಗಿಡ ಬೊಡ್ಚಿ ನಟ್ರೆ ಅಂಚ ಈ ಕೈಕರಿತ್ತಿನ ಬತ್ ಕೇಳಿವೇರ್ದ ಡ್ರೆಸ್ ಉಂಡ ಅಂಚ ಕೊರಚಿ ಓಲಾಂಡಲ್ಲ ನಿಕ ಅನಾಥಾಶ್ರಮ ಉಂಡತುಲ
ಅಂಚಿನಕ್ಲೆಗೆ ಅಡೆ ಪೋದು ಕೊರು ಪುಣ್ಯಾಂಡಲ ಬರು ಈ ಸಾದಿಡ್ ಬತ್ತ ನಟ್ಟರೆ ಬರ್ಬೇರತ ಅಕಲ್ ಕೊನೋ ದಾದ ಮಂಗ ವಾಶ್ ಮಾಡ್ತದ್ದು ಕೂಡ ಮಾಡ್ತದ್ದು ಒಂಜ ಸ್ಟೇಟ್ ಬ್ಯಾಂಕ್ 100 ರೂಪಾಯಿಗೆ 200 ರೂಪಾಯಿ ಮಾರು ದೀಪೇನು ಕೊರ್ರೆ ಪೂಡ್ಚಿ ಅಂದ ಶೋಭಾ ಜಾಗ್ರತೆ ಶೋಭಕ್ಕ ಕಾಲ ಸರಿ ಇಜ್ಜಿ ಅಂದ್ ಒರ್ತಿ ಒರ್ತಿ ಇತ್ತಿನ ಹೊರ ತೂಪೇರು ಇನಿ ಬತ್ತೇರು ನಿನ್ನ ಡ್ರೆಸ್ ಕೇಳಿರು ಎಲ್ಲ ಅಕಲ್ಡ ಪೋದು ಬಂದ್ಪೇರು ಅವಳು ಅಲ್ಲಿ ಒತ್ತಿ ಎಪ್ಪುನು ನಿಕ್ಕು ದಾದೆ ಕಾಣ್ಲ ಪೋಲೆ ಬಂಡದು ಬಕ್ಕ 100 ಲೈ ಬೆನೆರೆ ಸನ್ನಿ ಸನ್ನಿ ಅಂಚಿನ ಕೈಕಾರ್ ಗಟ್ಟಿಡು ಸಮ ಉಂಡು ಈ ನಟನಕ್ಲೆಗ್ ಉಂಡತ ಯಾನ್ ಬತ್ತನ ಭಿಕ್ಷೆ ಏರಿ ಕೊರ್ಪುನ್ ಗೊತ್ತನ ಪ್ರಾಯದಕಲು ಬತ್ತಿನಕ್ಲೆ ಕೊರ್ಪೆ ಕೈಕರ್ ಇಜ್ಜ ಅಂದ ನೆಟ್ಟುವ ಬರುತ್ತ ಅಕ್ಲೆ ಕೊರ್ಪೆ ಬಕ ಈ ಬೆನರೆ ತೀರಂದಿನ ತಿಗಲೆ ಗಂಟೆದಕಲು ಪುಗೆಲ್ ಗೊಂಜಿ ಗೋಣಿ ಪಾಡೊಂದು ಅಮ್ಮ ತಾಯಿ ಬಂದು ಬಾಲ ಬತ್ತ ನಟರ ಬರುತ್ತೆ ಅಕ್ಲೆಗಂತೂ ಕೊರ್ಪುಜಿ ಅಕ್ಲಿಗೆ ಎಂತ ಬಿಲ್ಕುಲ್ ಕೊರ ದಾಯ ಬಂಡ ಬಾಲಿನ ಒಂಜಿ ಕೈಡೆ ಬುಡ್ತು ಬೆನ್ನರೆ ಅಪ್ಪಜ ಕಲ್ಲು ತುಂಬೆರೆ ಬಂಡ ಕಲ್ಲು ತುಂಬ ಸಂಬಳ ದಿಕ್ಕುಂಡು ಅಕ್ಲಿಗೆ ಏತೋ ಮಾತ ಬೇಲೆ ಉಂಡು ಮಾರ ಅಂಚ ಬಂಡದ್ದು ಮಾತ ಪನ್ವೇದು ನಿಕ್ಕ ಬೇಲೆ ಇಜ್ಜತ ಅಂದು ಇಲ್ಲರಲ್ಲ ಎಂಗ ಬೇಲೆ ಪರಿಯನ್ನ ಇಲ್ಲದ ಒಂಜಿ ಆವೋಡು ಮಾರ ಪೋಪೆ ಬೆನ್ನರೆ ಸನ್ಯಾಕಲೆ ಅಂದಿಯ ಶೋಭಾ ಅನಾಥಾಶ್ರಮ ಕೊರು ನಿಖರಲ್ಪ ಏರ್ಲ ಉಲ್ಲೇರ ಈ ರಿಕ್ಷಾರ ಮಾತ ಬರ್ಪೀರ ಅನಾಥಾಶ್ರಮ ಡ್ರೆಸ್ಗೆ ಏನಂದು ಪಾಪದಕ್ಲೆ ಕೊರು ಹೆಂಗ ಕೊರ್ಪಾರ ಇರೇ ಕೊರ್ಪಾವೆ ಇರ್ ಸಾದಿರ್ ತಿಕ್ಕಲೆ ಚಾದೆತ್ತು ಕೊರ್ಪೆ ಬಕ ಯಾನು ಒನಸ್ ಹೋಟೆಲ್ ಆವಡು ಚಾ ಮರ್ದಾಗ ಅವಡು ಓಲಾಂಡಲ್ಲ ಪಾಪದಕ್ಕೂ ಬರ್ತದಕ ಹಸಿವೆ ಆಗ್ತದೆ ಏನಾದರೂ ಕೊಡು ಬಂಡ ಕಾಸು ಕೊರ್ಪುಜಿ ಸೀದಾ ಹೋಟೆಲ್ಲೇ ತಗೋಪೆ ಹೋಟೆಲ್ಲೇ ತಗೋದು ಚಾನ ತಿಂದ್ರೆ ದಾಲ ಕೊರ್ಪೆ ಆತೆ ಬಿಡ್ದು ಕಾಸು ಕೊರ್ಪು ಜಗಲೆ ಬಡದ ಕೊರ್ತು ಬತ್ತೆರಡ ಎಂಕ ಐವ ಕೊರ್ಲೆ ನೂದು ಕೊರ್ಲೆ ಯಾನ್ ಅಲ್ಪ ತಿನ್ಪೆ ಬಂಡಕ್ಕೆ ಏನು ಜಿಯಾನು ಎಂಕ್ ಯಾನ್ ತಿನ್ನಾಗ ಅವಳು ಬತ್ತನ ತೆತ್ತು ಕೊರ್ಪೆ ಅವು ಯಾನ ಓಲ್ಲ ಯಾನ್ ಓಡೆಕೊಂಡಲ್ಲ ಯಾನು ಕುಡ್ಲ ಪೋದಿತ್ತಿನಲ್ಲ ಅಲ್ಪ ಏರಲ್ಲ ಬತ್ತನ ಜೋಕುಲು ಬರ್ಪೇರು ಗೊತ್ತನ ಪಾಪ ಐಕ್ಲೆ ಸಾಲೆ ಕಡುಪುರಂದೆ ಐಕ್ಲೇನೊಂಜಿ ಬ್ಯಾನೆ ಮಂತದು ಬೆನ್ನರೆ ಕಡುಪುರ ಇರ್ತ ಐಕ್ಲೇನ್ ಮಾತ ತೂನ ಬೇಜಾರು ಹಾಪುಂಡು ಅಕ್ಲೆಗೆ ಹಾಂಡ್ಲ ಕೊರ್ಪೆ ಯಾನು ಎತ್ತಿದೆ ಕೊರ್ಪೆ ಎಂಗ್ಲಾನ ಉಚ್ಚಿಲ ಪೋನಾಗ್ಲ ಅಂಚೆನೆ ಪಾಪ ರಡ್ಡು ಜೋಕುಲು ದೊಂಬುಡು ತಿರ್ಗೊಂದಿಲ್ಲ ಯಾಲ್ಲ ಮೆಗ್ಗಲೆತ್ತ ಪಾಪಯ ದೊಂಬುಡು ತಿರ್ಗೊಂದಿಲ್ಲ ಅಪ್ಪಗಲ ಅಂಚೇನೆ ಏನ ಅಕ್ಕನ ಮಿಗ್ದಿನ ಮಗೆ ಪಾರಂದಿತ್ತೆ ಬಗ ಜೋಕು ರಡ್ಡು ಜೋಕುಲು ಎತ್ತದು ಜ್ಯೂಸ್ ಕೊರ್ನಿ ಎಡ್ಡೆ ಅಂಡು ಬಡ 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 ಪಾತಿರದಿಲ್ಲ ಮಾರ ಏರ್ ದಾದ ಬಂತಿರಂದು ಗೊತ್ತಾ ಒಂದು ಇನ್ನೊಂದು ಇದೊಂದು ಕೆಪ್ಪಿಡು ಕಲಂಬಿ ಆಯ್ತು ಪೂಪುಜಿಯ ಕಪ್ಪುದ ಕವರಂಗ ಪೂಪುಜಿ ನೀಲಿ ಬಾನಲ್ಲಿ ತೇಳು ನಾನೀಗ ಬಣ್ಣದಾಗಿರೋ ಕೆಂಪು ತೋಟ ಬೇಕೀಗ ಎಂಕು ಚಾ ಬರ್ಚಿ ಎಂಕು ಗೋಬಿ ಮಂಚೂರಿ ಗೋಡು ಕೊರ್ಪೆ ಗೋಬಿ ಮಂಚೂರಿ ಅಂಗದ ಕೈ ತಲಿತ್ತಿನ ಗೋಬಿ ಮಂಚೂರಿ ಕೊರ್ಪೆ ಹೋಟೆಲ್ದ ಕೈ ತಲಿತ್ತಿನ ಚಾಲ ದೋಸೆ ಎಲ್ಲ ತೆತ್ತು ಕೊರ್ಪೆ ಒಂಜಿ ವೇಳೆ ನನ್ನ ಅಂಗರ್ದಲ್ಪ ಉಂತದ್ದು ಬರ್ತದೆ ಬಂಗಾರ ಕೊರ್ಲೆ ಬಂಡ ಬಿಲ್ಕುಲ್ ಕೊರ್ಪು ಜಾವೆ ನಿಕ್ಕಲ ಕೊರ್ಪೆ ಗೀತ ವನಿತಾ ನಿಕ್ಕು ವನಸು ಚಾ ತಿನ್ನರೆ ಗೋಬಿ ಮಂಚೂರಿ ಚಿಕನ್ ಕಬಾಬು ಚಿಕನ್ ಸುಕ್ಕ ಬಿರಿಯಾನಿ ತಂದೂರು ಬಿಂದೂರು ಪೂರ ಕೊರ್ಪೆ ಇದು ಬಟ್ರತೆ ಹಿರೇ ಬಕ್ಕದಾದ ಕೋರಿ ಮೀನು ಕೊಂಡ್ರೆ ಅಪ್ಪನ ಹಿರೇಗೆ ಒಂಜಿ ಒಲ ಅಗ್ಗದ ಗೋಬಿ ಮಂಚೂರಿ ತಿಕ್ಕೊಂಡು ಹಿರೇಗೆ ಪೆಟ್ಟು ಭತ್ತದ ಪೆಟ್ಟು ಬೈದರತ್ತ ಬಾರ ನೈಟ್ 8 ಗಂಟೆಗೆ ಬರ್ಪೆ ಶೋಭ 8 ಗಂಟೆ ಬತ್ತದ ಜನ ಇಜ್ಜಿ ಎನ್ನ ಲೈವ್ಡು 8 ಗಂಟೆ ಮಾತ ಮೀದು ಫ್ರೆಶ್ ದೇವರಿ ಕೈ ಮುಗಿದು ಫ್ರೆಶ್ ಅದು ಮೊಬೈಲ್ ಬರ್ತಂದು ಕುಲ್ಲುನಾಗ ಎನ್ನೊಂಜಿ ನೋಟಿಫಿಕೇಶನ್ 8 ಗಂಟೆ ಟೈಮ್ ಅಂಡು ರಪ್ಪ ಓದ್ತೀರ ಒಂದೊಂದು ಪೊಂಜವನ್ನು ತೂಕ ಬಂದು ಅಪ್ಪ ತೆಪ್ಪೀರು ಆತಿ ಬೇಕಾದ ಆಲೋಚನೆ ಎನ್ನೆಟು ಒಂದು ಇಜ್ಜಿಯ ಶೋಭಾ ದಾದು ಗೊತ್ತುಂಡ ಸ್ಕ್ರೀನ್ ಕ್ಯಾಮರಾ ಇಜ್ಜಿ ದಾನೆ ಗ್ರೀನ್ ಸ್ಕ್ರೀನ್ ಇಜ್ಜಿ ಶೋಭಕ್ಕ ಬಾವಾಜಿ ಅಂಜೊಲ್ಲೇರು ಗ್ರೀನ್ ಸ್ಕ್ರೀನ್ ಇಜ್ಜತ ವೈ ದಾದಾದು ನೋಕು ಗ್ರೀನ್ ಸ್ಕ್ರೀನ್ ಇಜ್ಜವು ದಾದನ ಒಂಜಿ ಭೂತದ ಕನ್ನದ ಅವು ಪೂರ ಬರ್ಪುಂಡು ಬಯ್ಯ ಟುಗೆದರ್ ದಿವಡ ಟುಗೆದರ್ ದಿಂಡ ಹೆಂಗೆ ಟ್ರಾನ್ಸ್ಲೇಷನ್ ಮೆಂಬರ್ ಬಂಗಾಪುಡು ಶೋಭಾ ಟುಗೆದರ್ ಟ್ರಾನ್ಸ್ಲೇಷನ್ ಕೂಡ ಒಂಜಿ ಕೈಟೆನ್ನ ಮೊಬೈಲ್ ಬೋರ್ಡ್ ದಯಬಂಡ ಐಟು ಬತ್ತಿ ನೆಟ್ಟು ಓದೋಡತ
ఇంకా ఇటు ఇంగ్లీష్ చైనీస్ ಬರ್ಬೇಕು ಗೋದರ ಅಪ್ಪಜಿ ದಾದಾ ಕಜಿಪು ಎಂಕ್ಲೆಗ್ ಮೂಜಿ ದೇ ವೆಜ್ ಹೌದಾನೆಯಾ ಎನ್ನ ಮೆಗ್ಗಿ ಒಂದು ಇಲ್ಲಡ ಕುಲ್ವಾಲೆ ನನ್ನ ಲೈವ್ ಯೂಟ್ಯೂಬ್ ಮಂದಿ ಒಂಚೂರು ಬತ್ತ ಲೈವ್ ಬತ್ ಪೋಂಡದ ಅನ್ನತ ಸಪೋರ್ಟ್ ಮಾಡ್ಬಾರ್ದ ಅನ್ನಕ್ಕೆ ತೂವಾಲಿತ್ತೆ ಬತ್ ನೆರುಪನದ ಮಾಮಿ ಅನ್ಪೋಪೆ ಅವಿ ಗ್ರಾಮದ ಅಂದ ಓ ಮೃತ್ಯುಂಜಯ ಓಮ ಉಸಾರ್ ಎಂಕ್ ಕಮ್ಮಿ ಕಬಾಬ್ ಹಾಂ ಕಬಾಬಾ ಮೂರ್ತಿ ಅನ್ನಾಗು ಟೊಮೆಟೊ ಸಾರು ಕೊರ್ಲೆ ಅದೇ ಮೂರ್ತಿ ಅದೇ ಟೊಮೆಟೊ ಸಾರು ಕೊರೋಡ ಕೊರ್ಪೆ ಟೊಮೆಟೊ ಸಾರು ಕಗಸಲೆ ಸಾರು ರಸಮು ಹಪ್ಪಳ ಸೆಂಡಿಗೆ ಉಪ್ಪೆಡು ಬೊಕ ಬಾಜಿ ಸೋಬಾಕ ಪಲ್ಲೆ ಈ ಪನ್ ಮಾರ ಯಾಲ್ದಾದ ಪನ್ ಎಂಚಿನ ಪನ್ನೆ రెండు ಪನ್ ಆಲ್ಕೇನು ವಾಲ್ సెటికు జాబ్ వచ్చినారు ఇంకా గాలి కూలర్ ఉండాలా బాబాజీ ఒళ్ళేరు మేలేకి పోతేరు ఇళ్ళకులో ఉప్పడబడినా ఇళ్ళకులదు ಅಂದಯ ಕುಜಲ್ಪುರ ಮಾರ್ಲೇರ ಕಾವಂದ ಎಂಕ್ ಸಂತೆ ಯಾ ಪೋಪತ್ತೆ ಬಿಂಗಿರಿ ಕಟ್ತೀನಿ ಕುಜಲ್ ಟೊಮೆಟೊ ಸಾರು ಹೀರೆ ಪರ್ಲೆ ವಲಿತ ರಸಮಾವಾ ದಾಯಿಗ್ ರಸಮಾವಾ ಮಂತ್ ಕೊರ್ಪೆ ವನಿತಾ ಮಾಲ್ ಕೊರ್ಲೆ ಈರು ಭಟ್ರು ಮೇಂದಿನ ಪೂಜಾರು ಗಂಗಸರ ಬೋಡಿರಿ ಮಾಲ್ ಬೋಡದ ಪನ್ಪೆಂತಲೆ ಪನ್ಪೈರೆಗ್ಯಾನ್ ಓಲು ಪೆರಡೂರದ ಉಂತಲೆ ಬರಡ ಪನ್ಪೆ ಇನ್ನ ಬಡಿದಿರ ಪನ್ಪೆ ಮಾಲ್ ಬೊಕ್ಕ ಮಾರ್ ಇರಿಗ ಇನ್ನ ಬಡಿದಿರ ಪನ್ಪೆ ತೂಲೆ ಇರಿಗ ಇನ್ನ ಕಂಡನಿ ಪೂರ ಮಾಲ್ಕೇನೊಂದು ಬರ್ತದೆ ಲೈವ್ ಉಡು ಪನ್ಪ ಪೆರಡೂಡದೆ ಪೆರಡೂರಗೇನು ವನಿತಕೇನಾವ ಪೆರಡೂಡು ಬೊಡಿದಿತ್ತನ ಪನ್ಪ ಅದನ್ನ ಇನ್ನ ಕಂಡನಿ ಅವಳು ಲೈವ್ ಉಡು ಬರ್ತದೆ ಬಾಲ್ಕೇನು ಇருந்து ಕಂಡ ಕನಸು ಸಾಗಿ ಬಂತು ಅಮ್ಮ ಗಂಟೆ ತಾಂಡ ಇನಿ ಒಡೆಲ ಪೋಯರಿಗೆ ಇಜ್ಜ ಇಲ್ಲಡೇನಾ ಅಂದ ಓಲಿಗೆ ಕೊರ್ಲೆ ಓಲಿಗೆ ಕೊರ್ನ ಪನ್ಪುಜ ಈ ಕಂಚಲ ಓಲಿಗೆ ಬೋಡ ಹೊಟ್ಟೆಲ್ಡು ಮೂಲುಂಡಿಯ ಬೇಟೆ ಬೇಕಾಯ್ದು ದೇವ ಚೂರು ಪಾಡು చెప్పలే ಒಲಿಗೆ ಕೊರ್ಪೆ ಯಾಪ ಕೊರ್ಪಾರ ಯಾದ ಮುಟ್ಟ ನೋಡಿ ಅಂಗಡ್ದ ಕಂಡು ತಿನ್ಪೇರು ಓಲಿಗೆ ಕೊರ್ನಾಗ ಈ ಗೋಲಿಗೆ ಇಜ್ಜಿ ಇದು ಸೆಟ್ ಡ್ರೆಸ್ కోడ్ సెట్టా కోడ్ సెట్ లింక్ ఉంటానండి ఎంక పక్క వాట్సాప్ కడుపురు కోడికి ఇచ్చి మూర్తి అన్నాగు ಏರಿಯಾ ಹಲೋ ಅಕ್ಕ ನಮಸ್ಕಾರ ನಮಸ್ತೆ ಕೂತುಕೊಳ್ಳೋ ನಿಂತುಕೊಳ್ಳೋ ಏರಿಯಾ ಒಂದು ಕೂತ್ಕೊಳ್ಳೋ ನಿಂತುಕೊಳ್ಳೋ ನಾನು ಕೂತ್ಕೊಳ್ತೇನೆ ನೀವು ನಿಂತ್ಕೊಂಡು ಮಾತಾಡಿ ಆಯ್ತಾ ಕೂತುಕೊಳ್ಳೋ ನಿಂತುಕೊಳ್ಳೋ ಓ ನಮ್ಮನೆದ ಕೂತುಕೊಳ್ಳೋ ನಿಂತುಕೊಳ್ಳೋ ಮೀಶೋಡು ಆರ್ಡರ್ ಮಾಡ್ಕೊಡು ನಾನು ಡ್ರೆಸ್ ಬರಂತ ದುಮ್ಮದ ಡ್ರೆಸ್ ಏರ್ಪಾಡ್ರಿ ನಾಯ್ಸ್ ಅಂತ ಉಂಡೆ ಇಂಕ ಅವೇನು ಪೂರ ದೆಪ್ಪುಡು ಮೆಗ್ದಿ ಬರ್ಪಾಲ್ ಕೊನಾರ ಅಲೆ ಕೊರ್ಪೆ ಅಲೆಗೆ ಅಂಚೆನೆ ಅಲ್ಲಿ ಬರ್ಪಲ್ಲ ಆತ ಏಪ್ರಿಲ್ ಅಲ್ಲಿ ಕೊನಪ್ಪು ಬೊಕ ಯಾನ್ ಬೇತ ಆರ್ಡರ್ ಮಾಡ್ಕೊಂಡು
ಎಂಕ್ ಇಷ್ಟ ಹೋಳಿಗೆ. ಓ ಕಾಯಿ ಹೋಳಿಗೆ ಇಷ್ಟನಾ ಮಂಜಲ್ ಹೋಳಿಗೆ ಬರ್ಬಿಡೋದು ಅವು ಇಷ್ಟನಾ? ಎಂಕ್ ಕಾಯಿ ಹೋಳಿಗೆ ಮಸ್ತ್ ಇಷ್ಟ. ತೊಗರ್ಸಲೆದ ಹೋಳಿಗೆ ಬಂದ್ಬಿರತ್ತ ತಾರದೆಣ್ಣೆ ಮತ್ತು ಪಾರ್ದು ಅವೆಲ್ಲ ಮೆಗ್ದಿ ಮನ್ಪೊಲ ಈಗ ಬೆಚ್ಚ ಬೆಚ್ಚ ಹೋಳಿಗೆಗ್ ಹೋಕುಡು ತುಪ್ಪ ಪಾರ್ದು ಬೆಚ್ಚ ಬೆಚ್ಚ ತಿನ್ನೋಡು ನಾವು ಶೋಕ ಸೋಬಗೋಲು ಬಾಯಿಗೆ ನೀರು ಬರ್ತದೆ ನಿಜದ ವನಿತಾಗ ನೀರು ಬರ್ತದೆ ನಂಚ ಬನ್ನಾಗ. ಕೂತ್ಕೊಳ್ಳೋ ನಿಂತ್ಕೊಳ್ಳೋ ಒಂದು ಲೈಕ್ ಕೊಡಿ ಆಯ್ತಾ, ಮತ್ತೆ ಒಂದು ಇದು ಮಾಡಿ. ಹಾಂ ದಾಲಿಜ್ಜಿ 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 ಸುಮ್ಮನೆ ನಮ್ಮ ಸ್ಟೈಲ್ ಆಗಲಿ ಹಾಕೋದೆ. ಹಾಂ ಸುಮ್ಮನೆ ನೇಮ್ ಸ್ಟೈಲ್ ಆಗಲಿ ಹಾಕೋದು. ಓ ಸುಮ್ಮನೆ ನೇಮ್ ಸ್ಟೈಲ್ ಆಗಲಿ ಅಂತ ಹಾಕೋದಾ? ಕುತ್ಕೊಳ್ಳಿ ನಿಂತ್ಕೊಳ್ಳಿ ಅಂತನಾ? ನೀವು ಕುತ್ಕೊಳ್ಳಿ, ನಾನು ಕುತ್ಕೊಳ್ತೇನೆ, ನೀವು ನಿಂತ್ಕೊಳ್ಳಿ. ಮದುವೆ ಆತಿಜಿ ಬಡದಿವಲ್ತು ಮಾಮಿ ಇದೇ ಮದುವೆ ಆತಿಜ ಏಪ ಮದುವೆರಿಗೂ ದಾಳಿ ಇಜ್ಜಿ ನಮ್ಮನೆ ಇವತ್ತು ಬಂಗಡಿ ಬಜ್ಜಿ. ಬಂಗಡೆ ಬಜ್ಜಿಯಾ? ಬಂಗಡೆ ಬಜ್ಜಿ ಯಾರಾದ್ರೂ ಮಾಡ್ತಾರ ಮಾರ್ಯಾರೆ? ಮಾಡುದು ಬಂಗುಡೆ ಪುಳಿ ಮುಂಚಿ, ಬಂಗುಡೆ ಸಾರು, ಬಂಗುಡೆ ಫ್ರೈ ಅಷ್ಟು ಮಾಡ್ತಾರೆ. ಬಜ್ಜಿ ಗೊತ್ತಿಲ್ಲ, ಗುದ್ದಿ ಮಾಡುದಾ? ಎಂಚಿ ಪೊದರು ಹೆಚ್ಚಿನ ಪೊದರು ಗೊತ್ತಿಜ್ಜ ವನಿತಾ ಇದಾದಂದು. ಶರಣಪ್ಪ ಐ ಆಮ್ ಬಿದರ್. ನಿಮ್ಮದು ಯಾವ ಊರು? ನಮ್ಮದು ಮಂಗಳೂರು ಆಯಿತಾ, ಮಂಗಳೂರು ಕರ್ನಾಟಕ. ಉಮೇಶ್ ಗೌಡ ದಾನೆ ಇತ್ತಿಜಾರ ಲೈಕ್ ಡನ್ ಇತ್ತಿಜಾರ ಉಮೇಶ್ ಗೌಡ ಉಲ್ಲಾರ ಎಂಗ್ಳು ಪೂರ ಉಲ್ಲಯೇ ಕಾಪುನ್. ಅಕ್ಕ ಊಟ ಆಯ್ತಾ? ಊಟ ಆಯಿತು. ನಿಮ್ದಾಯ್ತಾ ಊಟ? ನಿಮ್ಮ ಹೆಸರೆಂತ? ನಾನು ನಿಮ್ಮನ್ನು ನಗಿಸಬೇಕಲ್ವಾ, ಅದಕ್ಕೆ ಈ ಥರ ನೇಮ್ ಹಾಕೋದಕ್ಕ. ಹೌದಾ, ಖುಷಿ ಆಯಿತು. ಇನ್ನೊಬ್ಬರನ್ನು ನಗಿಸ್ಬೇಕಂತೇಳಿ ನೀವು ಈ ಥರ ಮಾಡ್ತೀರಲ್ಲ, ನಿಮ್ಮ ಜೀವನದಲ್ಲಿ ನೀವು ತುಂಬ ಚೆನ್ನಾಗಿರ್ತೀರ. ನೀವು ಯಾರನ್ನಾದ್ರೂ ನಗಿಸ್ಬೋದು, ಇನ್ನೊಬ್ಬರನ್ನು ಅಳಿಸ್ಬಾರ್ದು ಆಯಿತಾ. ತುಂಬ ಇಷ್ಟ ಆಯಿತು ನಿಮ್ಮದು ಮಾತು. ಬಾಯ್, ವಿ ವೆಲ್ ಮೀಟ್ ನೈಟ್ ಲೈವ್. ಓಕೆ, ಥ್ಯಾಂಕ್ ಯು ಶೋಭಾ, ಬಾಯ್. ಓಕೆ, ಯಾನು ಪೆತ್ತನು ಡೆಲಿವರಿ ಮಲ್ತೊಂದುಲ್ಲ. ಪೆತ್ತನ್ ಡೆಲಿವರಿ ಮಲ್ತೊಂದುಲ್ಲರಾ ಅಂದ ಮಲ್ಪರ ಇದು ಪೆತ್ತನ್ಪುರ. ಮದಿಮೆ ಬರ್ಚಿ ಮಾಮಿ, ಮದಿಮೆ ಅಂಡ ಜಾಲಿ ಪೂಜಿ ಇತ್ತೆ ಜಾಲಿ ಸ್ಪೆಷಲ್ ಬಂಗುಡಿ ಮೀನು ಸೂಪರ್. ಸೊಬಕ್ಕ ಇನ್ನೊಬ್ಬರನ್ನು ನಗಿಸ್ತಾ ನೀವು ಸಹ ನಗ್ತಾ ನಿಮ್ಮ ಮನೆಯವರೆಲ್ಲ ನಗ್ತಾ ಇರಿ ಆಯ್ತಾ. ಪೆದ್ದವನ ದೇವರೇ ಅಂದ ಡೆಲಿವರಿ ಅಮ್ಮನ ಗೊತ್ತಾನೆ ಇಂಕಿ ಕನ್ನಡದ ಅರ್ತಾಡು ಇಂಗ್ಲೀಷ್ಲ ಅರ್ತಾಡು ಡೆಲಿವರಿ ಪೆತ್ತನು ಡೆಲಿವರಿ ಮಲ್ತೊಂದಿಲ್ಲಾರು. ಓಕೆ, ಎಂಕ್ ಕಂಚಿ ಕೊರ್ಪಾರ ಸಾಯಂಕಾಲ ಕಾಸು ಕೊರ್ಪುಜಿ ಕಂಚಿ ಕೊರೋಡು ಎಂಕೆಲ್ಲ ಇಬಿ ಆನ್ಲೈನ್ ಮಲ್ಪರ್ಚಿ ನರಕ ಇತ್ತು ಜನತಾ ಇಪ್ಪುಂಡು ಪಾಡ್ರೆ ಎಡ್ಡೆ ಆಪುಜಿ ನಾದೆಯಾ ಬಿ ಆನ್ಲೈನ್ ಮಲ್ಪೊರ್ಚಿ ನರಕ ಈತ್ ಜನಟ ಇಪ್ಪುಂಡು ಪಾಡ್ರೆಡ್ಡೆ ಆಪುಜಿ ಅವಂದು ಜನ ಮತ್ತು ಜನ ಪಾಡ್ತಿರ ಕೊರ್ಪೆ. ರಾಜ್ಕುಮಾರ್ ಬಂದ್ರಾ? ರಾಜ್ಕುಮಾರ ಏರ್ಕೇನಿ ರಾಜ್ಕುಮಾರ್ ಇಷ್ಟ ಬಂದದ್ದು ಬರ್ತೀರು. ರಾಜ್ಕುಮಾರ್ ಬರ್ತೀರು. ರಾಜ್ಕುಮಾರ್ ಬಂದರು. ಹಾಯ್ ರಾಜ್ಕುಮಾರ್ ಅವರು, ಹೇಗಿದ್ದೀರಾ? ನನ್ನದು ಕಿವಿ ಕೊಟ್ಟು ಕೇಳಿ ಆಯ್ತಾ. ನಂದು ನೈಟ್ ಕೂಡ ಲೈವ್ ಇದೆ, ನೈಟಿಗೆ ಕೂಡ ಜಾಯಿನ್ ಆಗಿ ಆಯ್ತಾ. ಲೈವಲ್ಲಿ 8:30ಗೆ ಬರ್ತೇನೆ. ಪ್ರವೀಣ್ ಪುತ್ತೂರು ನಮಸ್ಕಾರ ಅಕ್ಕ. ವನಸಾಂಡೆ ಎನ್ನ ಆಂಡು ವನಸು ಪದ್ರಡರೆಕ್ಕೆ ವನಸು ಮಲ್ದೆ ಪ್ರವೀಣ್ ವನಸಾಂಡ ಕೋಡೆನ ಮುರಣ್ಯ ರಕ್ಷಿತಾ ಶೆಟ್ಟಿ ಅಡಿಗೆ ಪುತ್ತೂರ್ಗೆ ಅದನ್ನು ಬೈದಿತ್ತಲ್ಲದ ಅಲ್ಲ ಈವೆಂಟ್ ಇತ್ತು ಉಪ್ಪಿನಂಗಡಿ ಪುತ್ತೂರು ಮಾತ ತುಯ್ಯ ಮಾರ ಶೋಕು ಬರ್ತಿತ್ತು ತುಯ್ಯ ಅಲ್ಲ ಯಾನ ಅಲ್ಲ ಬ್ಲಾಗು ಬಗ ಮೌಂಟೇನ್ ರಘು ಒಬ್ಬರು ಅಕಲ್ಪುರ ತೂಪೆ ಲಾಗು ಅರ್ನ ಒಂಜಿ ತೆತ್ತಿದ ಮನ್ಪುನ ಅವಲ ತುಯ್ಯ
ಎಂಕ್ ಮಸ್ತ್ ಇಷ್ಟ ಅಂಡ ಮನ್ಪೊಡು ಅರ ಎಂಕ್ ಇಲ್ಲಡ ಮನ್ಪೊಡು ಅವು ಮನ್ಪುನಾಗ ಬ್ಲಾಗ್ ಮಂತದೆ ಮನ್ಪ ಎಡ್ಡ ಬರ್ಪುನ ಜಗದೀಶ್ ಜಗ್ಗು ಆಯಿ ಗುಡ್ಡು ಗುಡ್ಡು ಬಾವಿಗೆ ಮಂಡೆ ಇದ್ನ ಪೆತ್ತನ ಮಾತ್ರ ಹತ್ತಕ್ಕ ಮುಲ್ಪ ಎಮರ್ಜೆನ್ಸಿಗೆ ನರಮಾನಿ ಡೆಲಿವರಿ ಮಲ್ಪರೆಲ್ಲ ಫೋನ್ ಮಲ್ತು ಲೆಪ್ಪೇರು ನಾನು ಜೀವ ಒರಿಪವನ ಕೆಲಸಡು ದಾದನಾ ಖುಷಿ ತಿಕ್ಕುಂಡು ನಿಜ ಖಂಡಿತ ಎಡ್ಡ ಪಾತರ ಪಂಡರೀರು ಪೆತ್ತನ ಮಾತ್ರ ಹತ್ತು ಪೆತ್ತ ಕೈ ಕಂಜಿನೆಲ್ಲ ಹತ್ತು ನರಮನಿನಿಗೆ ಹೊರಗು ಬಚಾವ್ ಮನ್ಪೋಲಿ ಹಿರಿಯರ್ದು ಖುಷಿಯಾನ್ ಇಂಚೆನೆ ಮಲ್ತಂದು ಪ್ಲೇ ಅಕ್ಕ ನನಗೆ 2 ಮಕ್ಕಳು, ಒಂದು ಗಂಡು ಸ್ಕೂಲಿಗೆ ಹೋಗ್ತಾ ಇದ್ದಾನೆ, ಇನ್ನೊಂದು ಹೆಣ್ಣು ಮದುವೆಯಾಗಿ ಗಂಡನ ಮನೆಗೆ ಹೋಗಿದ್ದಾಳೆ. ಆದರೆ ನನಗೊಂದು ಮದುವೆ ಆಗಿಲ್ಲಕ್ಕ. ನಿನ್ನನ್ನೀಗ ಇಲ್ಲಿಂದ ಓಡಿಸ್ತೇನೆ ಮಾರಾಯ, ನೀನು ಹೋಗು ಇಲ್ಲಿಂದ, ಸುಮ್ಮನೆ ಸುಮ್ಮನೆ ಹೋಗು. ನಾನು ಲಾಸ್ಟ್ ನೋಡಲಿಲ್ಲ ಆಯ್ತಾ, ಫಸ್ಟ್ ನೋಡುವಾಗ ಅದೆಂತ ಅವಳಿಗೆ ಮದುವೆ ಆಗಿದಂತೆ, ಮಗ ಸ್ಕೂಲಿಗೆ ಆದರೆ ನಿಮಗೆ ಮದುವೆ ಆಗಲಿಲ್ಲ, ಆಗುವ ಕನಸಲ್ಲ. ರಾಜ್ಯ ಶುಂಠಿ ಮಾಮಿ, ನೀವು ನಗಬೇಕು ಅಲ್ಲ, ಎಂತ ಅವಸ್ಥೆ ಮಾರೆ ನಿಂದು. ನಾನು ನೋಡುದು ಮಾರೇರೆ, ಆಲೋಚನೆ ಮಾಡೋದು, ನನಗೆ ಮದುವೆ ಆಗಲಿಲ್ಲ, ಇವರೆಂತ ಫ್ಲ್ಯಾಶ್ ಆಗುದಿಲ್ಲ ಆಯ್ತಾ ಈ ಥರ ಮಾತು. ಮೊದಲು ನಾನು ಓದ್ತವ್ರೋದ ಸೀರಿಯಸ್ ಆಗಿ ಓದುದು ನಾನು, ಹೀಗೆ ಮತ್ತೆ ಲಾಸ್ಟಿಗೆ ಬರೋಗ ಶಾಕಾಗೆ ಹೀಗೆ ಹೋಗ್ತಾರೆ, ಆ ಥರ ಆಯ್ತು ನನಗೆ. ಅಜ್ಜಿ ಕುಡು ಇನ್ನು ಅಜ್ಜಿ ಶುಂಠಿ, ಅಜ್ಜಿ ಕುಡು, ಅಜ್ಜಿನ ಬಿಡಿ, ಅಜ್ಜಿ ಕುಡುಲಾತ್ ಅವು ಅಜ್ಜಿ ಬೆಡಿಲ ಅವಡು. ಅಜ್ಜಿ ಕುಡುಲಾತ್ ಅವು ಅಜ್ಜಿ ಬೆಡಿಲ ಅವಡು. ಅಜ್ಜಿ ಕುಡು ಮಾರಾಯ, ಪೆನ್ನದೊಂದು ಓಲ ಪೋಂಡು ಅಜ್ಜಿ ಬೆಡಿ. ಉಮೇಶ್ ಕೋಡ ಲೈವ್ ಬೈಚಾರ ಅತಿ ಉಮೇಶ್ ಯಾನ್ ಪನ್ಪೆ ಬೇಜಾರು ಮಲ್ಪಡ್ಚಿ ಇರು ಓ ದೈವದಲ್ಲ ಲೈವ್ ಮನ್ಪುಲೆ ವಿಡಿಯೋ ಮನ್ಪುಲೆ ಅಂಡ ಗುಲಿಗಾನ ಬರ್ಪುಂಡತೆ ಅಪ್ಪಗ ಲೈವ್ ವಿಡಿಯೋ ಮನ್ಪರೆ ಪೋಡ್ ಅವೆ ಈ ರಂಚ ಮನ್ಪರೆ ಪೋಡ್ಚಿ. ಅಜ್ಜಿ ಕೂಡ ಅತ್ತ ಅಜ್ಜಿ ಬೆಡಿ ವನಿತಾ ಅಕ್ಕ ಯಾನ ಮೂರ್ತಿ ಅನ್ನಗ ಪನ್ನಿ ಸೂಪರ್ ಮನು ಆನಂದ ಲೈಕ್ ಡನ್, ಥ್ಯಾಂಕ್ ಯು ಮನು. ಆನಂದ ಪಂಜವೇರಿಯ ಆನಂದ ನಾಟಕದ ಪದ್ಯವೇ ಲೈಕ್ ಡನ್, ಥ್ಯಾಂಕ್ ಯು. ಈಡು ಕುಡ್ಲನೆ ಅಂದಿ ಏನೋ ಲೆಪ್ಪುನೆ ಕುಡ್ಲ ಅಂದು ಕುಡ್ಲ ಬಿರ್ವಾಸ್ ಬಂದುಂಡದೆ ಅವಿಕ್ ಪನ್ಪುಂದ ಅದು ಗೊತ್ತೇನೆ ಕುಡ್ಲ ಆಯ್ ಕುಡ್ಲ ಓಲ್ ತಿಕ್ಕಂಡಲ್ಲ ಏನೋ ಗುರ್ತ ಬರ್ತೇರಿತ್ತೆ ನಾನು ಮಸ್ತ್ ಜನ ಇರು ಯೂಟ್ಯೂಬ್ದಾರದೆ ಅಂದು ಕುಡ್ಲನೆ ಕುಡ್ಲ ಬಿರ್ವಾಸ ಅದು ಪುದರಿಚ್ಚೆ ಕುಡ್ಲ ಅಲ್ಪ ಇಪ್ಪುನಿ ಕುಡ್ಲ ಮಂಗಳೂರುದ ಶಿಖರ ಯಾಲ್ಲ ಕುಡ್ಲೈ ಅಂದ ಕುಡ್ಲಾಡು ಅಲ್ಪ ನಿಕಲ್ಲ ಕುಡ್ಲಾಡು ಅಲ್ಪ ಬಲ್ಲೆ ಮಾಮಿ. ವಿಶೇಷ ಅದು ಏನು ಈರುಳ್ಳಿ ತಿಂತಾ ಇದ್ದೀರಾ? ಇಲ್ಲಪ್ಪ, ಅದು ಪೆನ್ನಿದು ಬಾಯಿ ವಿಚಾರ ಉಂಟಲ್ಲ, ಅದು ಪೆನ್ನಿದು ಬಾಯಿ ವಿಚಾರ. ಯಾನು ಉರುವಷ್ಟೋರ್ಡು ಉಪ್ಪಿನ ಉರುವಷ್ಟೋರ್ಡ ಮಾರ್ರೆ ಎನ್ನ ಅಜ್ಜಿಲುಂಡಿ ಉರುವಷ್ಟೋರ್ಡು ದೊಡ್ಡನಿಲ್ಲ ಉರುವಷ್ಟೋರು ಬಿತ್ತು ಚಿಲಿಮಿ ಗುಡ್ಡೆಡು ಒಂಜಿ ಕಡೆಟ್ ಕೆಲಸ ಮಲ್ಪನಾಗ ಪೋಡಿಗೆಲ ಆಪುಂಡು ಎಂಕ್ ಜೀವ ರಡ್ಡು ಜನಲ ಬಾಳೆಬುಕ ಅಪ್ಪೆನ ಜೀವ ಮೈನ್ ತೂವೋಡತೆ ಅಂದಿ ಬಾರಿ ರಿಸ್ಕ್ ಆಪುಂಡು. ಕೈಟ್ ಬನ್ನ ಮುಟ್ಟ ಒಂಜಿ ತೂವೊಲಿ ಬಲೆ ಹತ್ತಿ ಎಂಕಲ್ಲ ಊರೇ ಉರುಷ್ಟೋರು ಮಾರ ಚಿಲಿಮಿ ಗುತ್ತಾಡ ಚಿಲಿಮಿ ಮಿತ್ತು
ಲೈಕ್ ಡನ್, ಥ್ಯಾಂಕ್ ಯು. ಮನು ಆನಂದ ಲೈಕ್ ಕೊರ್ಲೆ ಬೇ ದಾದ ಇರೇನಾ. ಗೊತ್ತಾ ಓಲು ಗೊತ್ತಾನ್ ಬಂಡಾರತ ಓಲ್ಪ ಅవి ತುಂಬ ಗುಡ್ಡೆ ಗುಡ್ಡೆ ಇತ್ತನತ್ತೆ ಅಲ್ಲಿ ಪೋನಾಗ ಐತಲ್ಲಿ ಗುಡ್ಡೆ ಇಜ್ಜಿ ಸೀದಾ ರೋಡ್ ಮಂದಿರ ಉದ್ದ ಮಿತ್ತು ಬೋಡ್ ಮಾರ ಅಪ್ಪುಂಡು ಮಸ್ತ್ ಚಿಲಿಂಬಿ ಇಂಕ್ ಗೊತ್ತುಂಡು ಮಾರ್ರೆ ಅಂದ ಎನ್ನ ದೊಡ್ಡನಿಲ್ಲ ಚಿಲಿಂಬಿ ಅವಳುಲ್ಲೇ ಇತ್ತಲ್ಲ ಎಂಕುಲು ಅಗಿಲು ಮಾತ ಆಪುಂಡು ಅಪ್ಪೆನ ಅಂಜ ಪೋಪ ಎಂಕುಲು ಪೋಂದು ಬರೋದು ಉಪ್ಪ ಎನ್ನ ಅಮ್ಮನಿಲ್ಲ ಅವಳು ಅಜ್ಜಿ ಇಲ್ಲ ಅವಳು ಅಜ್ಜಿ ಇಜ್ಜೇರು ಮಾತ್ರ ಅಂಡ ಚಿಕ್ಕಮ್ಮನ ಜೋಕುಲು ಮೆಗ್ಗೆನಗು ಮಾತ ಅವಲೇ ಇಪ್ಪುಲ್ಲೆ ಅಕಲಿನ ಪಂಡ ಗೊತ್ತಾವು ಏರ್ ಬಂಡದು ಮೇರೆಗೆ ಮುನ್ನ ನಂದು ಗೊತ್ತಾವು ಏರ್ ಬಂಡ ഒരു ബസ് സ്റ്റോപ്പ് ദ പോസ്റ്റ് സ്റ്റോപ്പ് ಅದೇ ಫಸ್ಟ್ ಸ್ಟಾಪ್ ಬಸ್ ಸ್ಟ್ಯಾಂಡ್ ಜಪ್ಪುನು ರಿಕ್ಷೆಡ್ ಪೋಪಿನಿ ಮಿತ್ತು ಪೋಪನು ಗುಡ್ಡೆ ಪೋಪನು ಮಿತ್ತು ಅವು ಮಿತ್ತುಂಡು పొడి పోడు రిక్షాలు అವು ఎంచినే పుత్తొండు మారే పోయరనే పొడి గ్యాప్ ಪಿರಜಾರುಣ ಅಂದು ಅಲ್ಪ ಕೊರಗಜ್ಜನ ಉಂಡತೆ ಶಾಲದಲ್ಪ ಯಾನ್ ಬುಕ್ಕದಾದ ಪೋತೇರು ಪಂಡೆನ ಉಲ್ಲೇರು ಪನ್ನ ಅಂಚನ ಯಾಪ ಬರ್ಪಾರು ಪಿದಾನಿ ಬರ್ಪಾರ ಅದೇ ಬರ್ಪಾರು ಎಂಗು ಬರೋದು ಉಪ್ಪಾಟೆಗು ಗುಡ್ಡೆಪುರ ಎಲ್ಲ ಗಾಡಿ ತಿರ್ತಿರು ಮಮ್ಮಿ ಗುಡ್ಡೆಪುರ పోతుంది దాని ఎజ్జిత్తే గుడ్డెపోతు రోడ్ ఆతను ఇంక గుడ్డెప్పున ఉండతే ఆ మన్నుడుపుర పోప ఎంకులు సీదా ఇచ్చి ఆ బర్పుజಿ ఇತ್ತ ಬರ್ರೆ ఇచ్చి ಎಂಗಿಲಿಗೆ ಎಲ್ಲಂಜಿ ಬರ್ರೆಂಡು ఇది ಗೊತ್ತುಂಡಾ ಎನ್ನ ಫ್ಯಾಮಿಲಿ ಗೊತ್ತುಂಡ ಇದೀಗ ಅವಳು ಫ್ಯಾಮಿಲಿ ಗೊತ್ತುಂಡ ಇದೀಗ ಕೋಡೆ ಬುಕ್ಕ ಮುರನಿ ಲೈವ್ ಮಲ್ತಿದ್ದ ತಾನೆ ಮಲ್ತಿದ್ದ ಬೇಲುಂಡು ಬಂಡರ ತಾವುಗೆ ఇది ಗೊತ್ತುಂಡಾ ಮಣ್ಣು ಅಲ್ಪ ಏರನ್ನು ಉಳ್ಳೇರ ಗುಟ್ಟದ ಯಾನ್ ಪುದರ್ ಪನ್ಪಜ್ಜಿ ಪುದರ್ ಪಂಡ ಗೊತ್ತಾವು ರಪ್ಪ ಗೊತ್ತಾವು ನರ್ನ ಎನ್ನ ಚಿಕ್ಕಪ್ಪನ ಗುರ್ತ ಮಾತಾಡಿಲ್ಲ ವಾಸಕ್ಕೆ ಹೆಚ್ಚು ನೀವು ಸಣ್ಣ ಮಗುನ ಅದನ್ನು ತಿನ್ನಬಾರದು ಆಯ್ತಾ, ಆರೋಗ್ಯ ಹಾಳಾಗ್ತದೆ ಆಯ್ತಾ ಅಮ್ಮ ಹೊಡಿತಾರೆ. ಅಮ್ಮ ಹೊಡಿಯೋದಿಲ್ಲ ನನಗೆ, ದೊಡ್ಡದಾಗಿದ್ದೇನಲ್ಲ. ಮಿತ್ತು ಪೋಪುನ ಬೊಚ್ಚಿ ಮಾಮಿ ತಿತ್ತು ಬುರ್ವೆ ಇನ್ನಿಲ್ಲ ಡೌಟ್ ಉಂಡು ಅಣ್ಣ ಬರ್ಪೆ ಲೈವ್ಗೂ ಟುಗೆದರ್ಗೂ. ಓಕೆ ಬರ ಮಧ್ಯಾಹ್ನ ಮನ್ಪುಜಾರ ಲೈವು ಈತ್ ಫ್ಯಾನ್ ಪಾಡ್ದತ್ತ ಬೊಂಜಿ ಚೂರಿ ಎಂಕು ಸೇಕೆ ಅವು ಎಂಕು ನಾನಲೆಟ ಸೇಕೆ ಅವುಲ್ಲ ಇಂಚಿನ ಅವಸ್ಥೆ ಮಾರೆ ಅನ್ನ ಶೆಕೆ ಎಂಕು ಪುರ ಗೊತ್ತುಂಡು ಬಾ ಇದೇ ಮಾತಲ್ಲ ಗೊತ್ತುಂಡು ದಾದ ಗೊತ್ತುಪ್ಪು ಜಾತ ವನಿತ ಪೋಯಿನತ ಅಲ್ಲಿ ಜೆತ್ತಲ್ಲ ಅಂದು ಅಲ್ಲಿ ಮೆನ್ಪುಲೆಗೆ ಮೂರ್ತಿ ಶೋ ಮಲ್ಲಿ ವನಿತನ ಮೆನ್ಪುಲೆ ಮಲ್ಪೆ ಸುದೇಕು ಲಾಗಿಲೆ ಸೆಕೆ ಆಪುಂಡ ಅನ್ನ ಅಂಚೆದೆ ಲಾಗಿ ಸೆಕೆಗೆ ನಾನು ಸೆಕೆಗೆ ಅಲ್ಲಕ್ಕೆ ಹೋದ ನೀರು ಲೇಗುಲೋಡ ಮೀಂದಲಕ ಎಡ್ಡೆ ಉಂಡು ಈ ನಮ್ಮನೆ ಸೆಕೆಗೆ ಇಂಚಾಗೋ ದೊಂಬ ಕಟ್ಟಬೇಕು ಚೂರು ಗಾಳಿ ಬುಡ್ಜು ಮಾರಿ ಮೆಟ್ಟು ಇರ್ಬೋದು ಜಾಡ್ಲುಕುಲ್ಲೆ ಜಾಲಿಜ್ಜಿ ಮಾರ್ರೆ ಬೊಚ್ಚಿ ಲಾಗೊಚ್ಚಿ ಹೊಡಿತಕ್ಕ ಅಲ್ಲಿ ನೆಂತೊಂದಿಲ್ಲ ಅಲಾಕು ಜಾಲ್ ಗೊರಕೆ ಹಾಕೊಂದಿಲ್ಲ ಅಲ್ಲಿ ನಿದ್ರೆಡು ಇರ್ಬೋಡು ಮಾರ್ರೆ ಓದೇವರೇ ಎಂಕ್ ನಿದ್ರೆ ಬರ್ಪುಂಡು ಜಪ್ಪುಚ್ಚಿ ಬಂತು ಒಂಚೂರು ಉಂಟು ಒಂಜಿ ಅರ್ಧ ಗಂಟೆ ಉಂಟು ಬೊಕ್ಕ ಯಾಲ್ನ ಪೋದು ಅಂತ ಜಪ್ಪು ಹಚ್ಚನ ಈ ಜಪ್ಪದ ಉಂಡಿ ಅದೊಂದು ಸುಕೇಟು ಉದಯವರೇ ಅವಳು ಬ್ಯಾಕ್ಲು ಓಪನ್ ಮಂತನ ಅವಳು ಅಮ್ಮ ಟಿ ವಿ ದೀತೀನಿ ಇಂಕ ವಾಯ್ಸ್ ಕೇನು ನೆಟ್ ಕಾಪಿರೈಟ್ ಉಂಡು ಐಕೆ ಜೇಕೆ ಎಂಗಲ್ಲ ಜೇಕೆ ಬರ್ತಾರತ ಆರು ಬರ್ತದ ಮಗೀರು ಜೇಕೆ ಈರು ಮಸ್ತ್ ಸೋಕುಡು ಅಂದ ಹೆಂಗೆ ಗೊತ್ತೇ ಇಜ್ಜಿ ಈ ಬಂಡಿ ಬಕ್ಕ ಹೆಂಗೆ ಗೊತ್ತಾಯೇನು ನಾನು ಅದನ್ನೆಲ್ಲ ಕನ್ನಡದ ಬೋವೆ ಇರುವನೇ ಲೈಕ್ ಡನ್ ಬಾರತಕ್ಕ. ಥ್ಯಾಂಕ್ ಯು ಜೇಕೆ, ಥ್ಯಾಂಕ್ ಯು. ಹೆಂಗೆ ಸಬ್ ಮಲ್ದಾರ ಸಬ್ ಮಲ್ಪಂದಿನಕು ಸಬ್ ಮನ್ಪುಲೆ ಗುಡ್ ನೈಟ್ ಬತ್ತೇರು ಅಂಜ ಬತ್ತೇರು ಇರ್ದಾದ ಬೇಲೆ ಮಲ್ಪಿನ ಈತ ದಾಲ ಮಲ್ತಂದು ಜಿತ್ತ ಇಲ್ಲಡೆ ಉಳ್ಳ ದಾದ ಒಂಜಿ ಮಲ್ಪೊಡು ಪಂದು ಉಳ್ಳಿ ಇಲ್ಲಡೆ ಪಂದು ತೂಕ ದಾದ ಮನ್ಪುನು ಉಂಡು ಬಂಡಿತ ಮಾಮಿ ದಾದ ಒಂದು ಬಿಸ್ನೆಸ್ ಮಾಡಿ ಇಲ್ಲಡಕ್ಕುಲೊಂದು ಮನ್ಪುಗ ಪಂದುಲ್ಲ ದೇವೇರು ಇಕ್ಕಲ ಕೈ ಪತ್ತೋಡತೆ ನಮ್ಮ ಅಂಚಿನಕ್ಲೇನು ದೇವೇರು ಪತ್ತು ಜರು ಗೊತ್ತಂಡೆ
मस्त अकल उప్పుడते कासु पूरा इत्तिनकलेने देवेर कೈ बत्तन पाಪ दकलेन पूरा देवेर मुसुदला तू पूजे नम कोरनाने देतने रहते देवेर ಎಂಕಲ್ಲ ಎಂಕ್ಲೆ ಕೊರ್ पूजे ಅಜ್ಜಿ ಪೆರ್ಲೆಲ್ ಮೂರ್ತಿ ಅನ್ನ ಅಜ್ಜಿ ಓಕೆ ಅಂದ್ ಮಾಲುಂಡೇನಿ ಮಾಲ್ ಇರೇ ಮಾಲೆ ಬತ್ತನಿ ಇರೇ ಉನ್ಪಿನ್ ತಿನ್ಪಿನ್ చెప్పుನಾತ ನಿಮಗೆ ಸೆಕೆ ಆಗ್ತಿದೆಯಾ ಫ್ಯಾನ್ ಎ ಸಿ ಹಾಕ್ಲಾ ಹಾಕಿ ಹಾಕಿ ಫ್ಯಾನ್ ಉಂಟು ಎ ಸಿ ಹಾಕಿ ಆದರೆ ಕರೆಂಟ್ ಬಿಲ್ ಬರಬಾರ್ದಾಯ್ತಾ ಕರೆಂಟ್ ಬಿಲ್ ಬೇಡ ಎ ಸಿ ಹಾಕಿ ಬಿಲ್ ಮಾತ್ರ ನೀವೇ ಕಟ್ಟಬೇಕು ಇತ್ತ ಪಗೆ ಲೈವ್ ಆವಾಗ ಇರುವ ಅಂದು ನನ್ನ ನೆನಪಾಗೋದು ಜೇಕೆ ಇರ್ನ ಆಶೀರ್ವಾದದು ಇರ್ನ ದಯಟ್ ನಾನು ಒಂಜಿ ದಿನ ನೂದು ಲೈಕ್ ದೆಪ್ಪೇವೆ ನಾನು ಕನ್ನಡವನ್ನಿ ತಕ್ಕ ಹಲೋ ಅನ್ನು ಅಣ್ಣ ಗುಡ್ ಆಫ್ಟರ್ನೂನ್ ಇತ್ತೆ ಮಾಲು ಕೊಂಡ ಎಡ್ಡವು ಧರ್ಮಗು ಸಂಬಳ ತಿಕ್ಕುಡು ಬಕದಾನೆ ಇರೇಗ ಓಕೆ ಅನ್ನ ಗುಡ್ ಮಾರ್ನಿಂಗ್ ಮುಲ್ಪೈಜಿ ಮೂರ್ತಿ ಬ್ರೋ ಗುಡ್ ಮಾರ್ನಿಂಗ್ ವನಿತಾ ಗುಡ್ ಮಾರ್ನಿಂಗ್ ಏನು ಬಾಕಿ ಇದೆ ಅಮ್ಮ ಕಳ್ಕೊಂಡಿದ್ದೆ ಗುಡ್ ಲೈವ್ ಬರ್ತಕ್ಕ ಥ್ಯಾಂಕ್ ಯು ಜೆಗೆ ಥ್ಯಾಂಕ್ ಯು ವನಿತಾ ಮಾಲುಂಡಾ ಮಾಲುಜಿ ರುದ್ರಪ್ಪ ಮಾರಬಟ್ ಎಂತ ಇದು ಬೇಡ ಆಯ್ತಾ ಹ್ಯಾಪಿ ಲೈವ್ ಬರ್ತಕ್ಕ ಥ್ಯಾಂಕ್ ಯು ಜೆಗೆ ಎಂಕು ಗುಡ್ ಮಾರ್ನಿಂಗ್ ವನಿತಾ ಇರೇ ಕಾಂಡ ಎಂಗ್ಲೇ ರಾತ್ರಿ ಇನ್ನು ದಾದಿ ಇಂಚಾಪಿ ಗಮ್ಮತ್ ದಾಲಿಜ್ಜಿ ಓಲ್ ಗಮ್ಮತ್ ಓಲ್ ಮನ ಗಮ್ಮತ್ ಎಂಗ್ಲೇಗ ಗಮ್ಮತ್ ಇಜ್ಜಿತ ಎಂಗ್ಲೇಗ ಕೊಡಿಯಲ್ ಬೈಲ್ಡ್ ಅಗೆಲ್ಗ ಉಂಟದು ಇಂಚಿನ ನಮ್ಮ ಕುಟುಂಬದ ಸ್ಪರ್ಲೆ ಬರ್ತಕ್ಕೆ ಥ್ಯಾಂಕ್ ಯು ಜಿಕೆ ಒಂದ ಅನ್ನು ಅನ್ನ ಒಂದು ಏತು ಕೊಡ್ತಿದ್ದು ಗುಡ್ ಮಾರ್ನಿಂಗ್ ಯಾರು ಕಾಂದಲ ಹಾಕಿನದು ಪಂಡ್ರೆ ಏರ್ಲ ಇಜ್ಜೆ ರೈಕಿಂಚು ಬರ್ತೀನಿ ಕಮೆಂಟ್ ಬಾಕ್ಸ್ ತುಲೆ ಕಮೆಂಟ್ ಬಾಕ್ಸ್ ತೂ ಏತಾ ಕಮೆಂಟ್ ಇಂಕ್ ಗುಡ್ ಮಾರ್ನಿಂಗ್ ರೀ ವನಿತಾ ಅಜ್ಜಿ ವನಿತಾ ಏತು ನೇರು ನೀ ಓಂಡಿ ಕಮೆಂಟ್ ಬಾಕ್ಸ್ ತುಯ್ಯ ಇರ್ನ ಕಮೆಂಟ್ ಬಾಕ್ಸ್ ತುಯ್ಯ ತುಲೆ ಈರಿ ಪನ್ನ ದಾದ ಗಮ್ಮತ್ತಂದ ಅವೇತಾ ಯಾನಿಗೆ ಪನ್ನಿ ಗಮ್ಮತ್ತಾಲಿಜ್ಜಿ ಅದು ಅವೇತೀನಿ ಗಮ್ಮತ್ತಾಲಿಜ್ಜಿ ಕರೆಂಟ್ ಬಿಲ್ ಫ್ರೀ ಆದರೆ ಮಾಡಿಕೊಡಿ ಆಯಿತಾ ನಾನು ಸ್ವಲ್ಪ ಎ ಸಿಯಲ್ಲಿ ಕೂತ್ಕೊಳ್ತೇನೆ ಬಚ್ಚಂಕಾಯಿ ಬರ್ತೇನೆ ಬಚ್ಚಂಕಾಯಿ ಮಾರ್ರೆ ಬತ್ತೆ ಮೂಲ ಆಟೋ ಉಂಡಾ ಇವತ್ತಿನ ಒನ್ನತ್ತ ನೇಲುನು ಯಾನಿತ್ತ ಬರ್ತೀನಿ ಈರಂಜಿ ಜೇಕೆ ಎಂಕ್ ಲೈಕ್ ಒತ್ತು ಸರಿ ಏರ್ಲಾ ಎಬೆ ಲೈಕ್ ಕೊರ್ಲಿಯೇ ಅಕ್ಕ ಉಗ್ಗೊಂಡರ ಎನ್ನ ಉಗ್ಗ ಪದ್ರಡೆ ಕಾಂಡು ಜೇಕೆ ಮನಸ್ಸು ಬಂತು ಇರ್ನಾಂಡ ಜೇಕೆ ಮನಸ್ಸು ಜೇಕೆ ಎಂಕ್ ಒಂಜಿ ಲೈಕ್ ಕೊರ್ಲೆತ ಮಕ ಏಕ್ ಲೈಕ್ ದಿ ವನಿತಗ ಮಾಲುಂಡ ಅಲ್ಲೇ ಮಾಲೊಂದು ಇಜ್ಜಿತ್ತೆ ಕುಲೊಂದಲ್ ಪಕ್ಕಡೆ ಮಾಲ ಹೊಡ್ಸಲಿ ಜಪ್ಪಡ ಕೊರಿಯರಾ ವನಿತಾ ಅಜ್ಜಿ ವಿಶ್ವನಾಥ ಪೂಜಾರಿ ಹಾಯ್ ವಿಶ್ವನಾಥ ಪೂಜಾರಿ ಹಾಯ್ 20ನೇ ಲೈಕ್ ಎನ್ನ ಅಕ್ಕ ಥ್ಯಾಂಕ್ ಯು
ಥ್ಯಾಂಕ್ ಯು. ವನಿತಾಗು ಒರ ಸಮ ಬರ್ಪವಡು ಪರ್ಪಲೆ ಪರ್ಪಲೆ ಅದು ಪರ್ಪಲ್ಡ ಬೇಜಾರಿಜ್ಜಿ. ನಿಜ ಹೇಳುವೆನು ಅಮ್ಮ ನಿನ್ನ ಕಂಡದ ಪ್ರೀತಿ, ಅದು ಯಾಕೆ ಕಾಣಿ ಅಪ್ಪ ನಿನ್ನ ಕಂಡದ ಪ್ರೀತಿ. ರಮೇಶ್ ಎಂತ ಬರ್ಮೇಶ್ ಒಂದು ಸಲ ಬೋಡು ವನಿತ ಬಾರು ಪೊಲೆ ಎಂಕ್ ನಿದ್ರೆ ಬರ್ಪುಡು ದಾ ವನಿತ ಇಂಚ ಮನ್ಪರ ಬಲ್ಲಿ ದಾದ ಬಣ್ಣಿನಿ ಈರೆಲ್ಲ ಇವತ್ತಡ ಜೆಪ್ಪುಜಿ ಬಣ್ಣ ಇತ್ತದ ಜೆಪ್ಪು ಅಂತೆ ಗುಲ್ಲು ದಾದ ಸ್ಪೆಷಲ್ ವನಿತ ಕೋರಿಂಡ ಇಜ್ಜಿಗೆ ತರಕಾರಿಗೆ ಅಲೆಗೆ ಬೊಕ ದಾದ ಬೊಡ್ಚ ಐಟಿ ಎಂಕ್ರಾಗ ಅಲೆಜಿ ಏರ್ಲ ಪರ್ರೆಚ್ಚಿ ಏರ್ಲ ತಿಂಡ್ರೆಚ್ಚಿ ಆ ಎಂಚೊಲ್ಲ ಅಚ್ಚನಪ್ಪ ವನಿತಾ ಪೋಲೆ ಚೆಪ್ಪುಲೆ ಅಕ್ಕ ಓ ಭಾರ್ಗವಿ LLB ಓ ಹೇಳಿ ಮೀನುಂಡು ನಿದ್ರೆ ಮಲ್ಪರೆಗೆ ಬಲ್ಲಿ ವರಿತಕ್ಕ ಅಂದು ಕೊಂಜೋಗು ಬೋಡ ಕೊಡ್ಸಿ ನಮಕ್ ಬೇಡ ಲೈಕ್ ಡನ್ ಅಕ್ಕ. ಥ್ಯಾಂಕ್ ಯು ಭಾರ್ಗವಿ LLB. ಮಮತಾನ್ ಒನಸಾಂಡೆ ಪದೊಡರೆ ಕಾತು ಕೊರ್ಲೆವಂತ ಅನ್ನೋನ್ನ ಓ ಮೀನು ಮನಿತಾಗ ಬಂಗಡೆ ಮೀನು ಬೆಳಕಿದಾಗ ಎಂಚೌಲರ್ ಯಾ ನಿಂಚೊಲ್ಲ ತೋರ ಅದು ಸಪುರ ಎಂತ ಆಪುಜಿ ತೋರ ಅದು ಇಚ್ಚಿರುಲ್ಲ ವೈಟ್ ಲಾಸ್ ಮಲ್ತೊಂದಿಲ್ಲ ಸಾಧಾರಣ ಆಯ ಅಂತ ತೂಕ ನಾನೇ ತಾಪುನು ಒಂದು ತೂಡು ಯಾನು ಏರ್ನ ಲೈವಿಗೆ ಪೋಂಡಲ್ಲ ಸುರು ಲೈಕ್ ಬೊಕ್ಕ ಮೂಜಿ ನಾಲ್ ಮೆಸೇಜ್ ಪಾಡುನು ಪೋಪಿನಿ ಪೋದು ಪಾತೆರ್ರೆ ಬರ್ಪಿನಿ ಅತ್ತಕ ಅಂದ ಆತೆ ಪೊದು ಪಾತೆರ್ರೆ ಬರ್ಪುನ ಅತ್ತಕ ಅತ್ತತೆ ಪೊದು ಪಾತೆರ್ರೆ ಬರ್ಪುನತ್ತು ನಮಕೊಂಜಿ ಲೈವ್ ಪೋಪಿನಿ ಎರಡು ಪಾತೆರ್ರೆ ಒಂಜಿ ಲೈಕ್ ಕೊರ್ಪುನಿ ಇಷ್ಟ ಅಂಡ ಅಕಲ ಚಾನಲ್ಗೆ ಪೋಪಿನಿ ಸಬ್ ಮಲ್ಪುನು ಕಮೆಂಟ್ ಮಲ್ಪುನು ಆತೆ ಬೇತದಾದ ಪೊದು ಪಾತೆರ್ರೆ ಬರಂಡ ಅದೇ ಇಜ್ಜತೆ ಎಡ್ಡೆ ಪಾತೆರ್ದು ಪೋಪುನಿ ಆತೆ ನೀರು ಪನ್ನ ಕರೆಕ್ಟ್ ಒಂಜಿ ಮೀನು ಅಂಚ ಪೂರ ಕತೆ ಮೀನಿಗೆ ದಾದುಂಡು ಮೀನಿಗೆ ಸಾರುಂಡು ಮಧ್ಯಾಹ್ನ ಜಪ್ಪರೆಜ್ಜೆ ಎಜ್ಜೆ ಅಂಜೆಪ್ಪುಜಿ ಜೆಪ್ಪುಜಿ ಹ್ಯಾಪಿ ಲೈಫ್ ಥ್ಯಾಂಕ್ ಯು ತಕ್ಕಗೂ 90 ಕೊಡ್ಲಿ ನಾವು ಜಪ್ಪುಜವೆ ಮಧ್ಯಾಹ್ನ ಜಪ್ಪರೆಜ್ಜಿ ನೆಟ್ವರ್ಕ್ ಪ್ರಾಬ್ಲಮ್ अन्नी मस्त प्रॉब्लम कोड बत्ते इंक कोडल नेटवर्क प्रॉब्लम इत्तु निंकु मीनिग गंगासर मीन गंगासर पर्पुज जेके अन्न मीन अंजवे उंडा कोर्ले मीन गंगासर पर्पुज ईर परडु गंगासर मीन ಎಂಚ पर्पुनो एन्न दादातन मोबाइल तागदुना ನಮ್ಮ ಊರಿನಲ್ಲಿ ಗೃಹ ಪ್ರವೇಶ ಉಂಟು ಬರ್ತೀರಾ 38 ನಾನು ಬರೋದಿಲ್ಲ ನಿಮ್ಮ ಮನೆ ಒಕ್ಕಲಿಗೆ ಸೇನೆ ನಾನು ಬರೋದಿಲ್ಲ ಆಯ್ತಾ ಅದೆಂತ ನೋಡಿ 4/2025 38 ಎಂತ ಊರದು ಎಲ್ಲಿ ಉಂಟು ಹೆಸರು ಯಮರಾಜ ಇಲ್ಲಪ್ಪ ನಾನು ಖಂಡಿತ ಬರೋದು ನನಗೆ ಬೇಡವೇ ಬೇಡ ಯಮರಾಜನ ನಾನು ನೋಡುದು ಬೇಡ ಯಮರಾಜ ಬರೋದು ಕೂಡ ಬೇಡ ಬೋಡ ಬರಿತಕ್ಕ ಪೊಂಜೋಬಕ್ಕ ಕಾರ್ಬಾರ್ ಪನ್ನೋಡು ನಾನು ಬರೋದಿಲ್ಲ ನೀವು ಯಾವ ಮನೆ ಒಕ್ಕಲಿಗೆ ಬೇರೆಯವ್ರಿಗೆ ಕರಿ ನನ್ನನ್ನು ಕರಿಬೇಡಿ ನಾನು ಬಿಲ್ಕುಲ್ ಬರೋದಿಲ್ಲ ಭಾರ್ಗವಿ ವನಿತಾ ನನ್ನ ಸ್ಯಾಟರ್ಡೇ ಡ್ಯೂಟಿ ಸುರಾಂಡ ಡ್ಯೂಟಿ ಈ ಥರ ರಜೆ ಇತ್ತು ಅದೇ ರಜದ ಪೂರ ಬಡ್ಡಿ ತೆಪ್ಪೇರಿ ಸರ್ತಿ ಅಡಿಪೇರುಂಡಿರ ಈಗ ಬೋಲೆ ಅವ್ರು ಪೂರ ದೀಪಾವಳಿದ 3 ದಿನ ಪೂರ ಪಟಾಕಿ ತುಂಡು ಪೂರ ಅಡಿಪೇರುಂಡು ಪೂರ ಗೋದ್ ದೆಪ್ಪರ ಜನ ಬೋಡ ಅಡಿಪೇರ ಜನ ಬೋಡಾವ ದೆಪ್ಪರ ಪೂರ ಬರ್ಪೆ
ಆ ಬಟ್ಟಿ ಬಾರ್ದು ಕೊಟ್ಟಾಯ ಯಾನ್ ಕೊಂದಕ್ವ ಕೊಂದಕ್ವ ಹೇಳಿ ಈಗ ಬಾಜಲ ಅಡಿಪೆರೆ ಇದ್ಬಲ್ಲಿ ಅಂದಿ ಬರ್ಪೆ ಬನ್ನಿ ಸಂಬಳ ಕೊರ್ಪೇಡ ಬರ್ಪೆ ಅದೇಪರೆ ಪೂರ ಹುಡುಗಿರಿ ಏನು ಬೇಡ ನೀವು ಬರುವುದೇ ದೊಡ್ಡ ಹುಡುಗರು ಓ ದೇವ ನಾನು ಬರುವುದಿಲ್ಲ ನಮ್ಮಯ್ಯ ನನಗೆ ನಿಮ್ಮ ಗೃಹ ಪ್ರವೇಶನೇ ಬೇಡ ಆ ಯಮರಾಜನ ಮನೆಗೆ ನಾನು ಬರಲ್ಲ ಹಾಗೆ ಬೇಡ ಅದು ಕೂಡ ಯಾವಾಗ ಡೇಟ್ ಮಾರದು ಎಂಕು ಅಮಲಾಪುಡು ಅಲ್ಲಿಗೆ ಅಮಲಾಪುನ್ಗೆ ಚೇಚುಂಗೆ ಆಡುತ್ತೆ ಯಾನು ಜನಕಮ್ಮೆಟ್ಲ ಇವ್ರದ್ದು ಕೋಪನ್ ಮೊಬಾಪನಜ್ಜಿ ಒಂಜಿ ಒಂಜಿ ಉಲ್ಲ ಒಂಜೊಂಜಿ ಉಲ್ಲ ಕೆಲವು ಪಂಡ್ರಾಪುಜಿ ವನಿತಾ ಜಾಸ್ತಿ ಅಂಡ ವನಿತಾ ಜಾಸ್ತಿ ಅಂಡ ದಾದ ಜಾಸ್ತಿ ಆಪಿನ ವನಿತಾ ಹೈಟ್ ಆನಂದಗೆನ್ನ ಬಯ್ಯ ಮ್ಯಾಚ್ ವನಿತಾ ಅವೇ ಬಯ್ಯ ವ್ಯಕ್ತಿನಿಕೆ ಬತ್ತಿಜಿ ನಿದ್ರೆ ಬರ್ಪುಡು ತೊಟ್ಟಿಲ್ಡು చెప్పనయ్యి ಕನ್ನಡಿಗ ಸರಿಯಾಗಿ ಮಾತಾಡಿ ಆಯ್ತಾ ಇಲ್ಲಾಂದ್ರೆ ಹೈಡ್ ಮಾಡಿ ಬಿಸಾಡ್ತೇನೆ ನಾನು ನಿಮ್ಮ ಮೆಸೇಜ್ ಓದಲಿಕ್ಕಿಲ್ಲ ನನಗೆ ಕನ್ನಡಿಗ ಬಾಯಿಗೆ ಬಂದಾಗೆ ಮೆಸೇಜ್ ಎಲ್ಲ ಮಾಡಬೇಡಿ ಆಯ್ತಾ ಓಕೆ ಓಕೆ ಅಂದು ವನಿತಾ ಅಕ್ಕಗೂ ಜಾಸ್ತಿ ಆತನು ನನ್ನ ಬಯ್ಯ ಮುಟ್ಟ ವನಿತಾ ಲಕ್ಕುಜಾಲ್ ಜೋಕ್ಲೆ ಚಾಮನ್ ಪೆರಂಡು ತಿನ್ನರಮ್ಮನ್ ಪೆರಂಡು ಬಯ್ಯಡು ಅಲ್ಪ ನೇಲು ನೀ ವನಿತಾ ಅಲ್ಲ ಎನ್ನೆಲ್ಲ ಇವುಡೆ ನೇಲು ಅಲ್ಲ ನಿನ್ನ ಅಮ್ಮನನ್ನು ಕಳಿಸು ನನ್ನ ಅಪ್ಪನ ಜೊತೆ ಎಂಟಿ ಮಾಡ್ಕೊಳ್ಳಿಕ್ಕೆ ಕೆಪ್ಪಗಿರ್ತೇನೆ ನಿಂದು 3 ಕಾಸಿನವ ಬೇಡದೆಲ್ಲ ಮಾತಾಡಿದ್ರೆ ಕೊಂಚ ಬಾರಿ ಬೆಚ್ಚಾಡುಂಡು ಅವು ಮಿತ್ ಕಮೆಂಟ್ದಲೇ ಸಾವು ಕನ್ನಡಿಗ ಅಮ್ಮ ಬನ್ಪುನ ಎಂಕ ಆಯ್ಪಾಡ್ಲಿ ಒಯ್ಟೀರಿಗೆ ಆಯ್ಪಾಡು ನೀ ಇದು ಚಾನಲ್ ಉಂಟಾ ಯಾನೇಲುಜಿ ನಾನು ಕನ್ನಡಿಗನ ಬ್ಲಾಕ್ ಮಾಡ್ತು ತక్కుವ ಸಯ್ಯಡೆ ಮಾರ್ಲಿ ದಾದಾದ ಬರ್ತೀನಿ ಯಾರನ್ನ ಎಕ್ಕಡೆ ಕೊಡ್ತೆ ಇದೇ ಚಾನಲ್ ಉಂಡಾ ಯೂಟ್ಯೂಬ್ ಚಾನಲ್ ಉಂಡಾ ಎಂಕ್ ಒಂಜಿಲ ತೋಜುಜಿ ಬ್ಯಾಡ್ ಕಮೆಂಟ್ಸ್ ಈರ ಐಕೆ ಬ್ಲೂ ದೆಪ್ಪದಿನಿ ಅಂಜೋವೆ ಈರ್ ದೆಪ್ಪದಿನಿ ಅವಕ್ಕೆ ತೋಜರೆ ಬಲ್ಲಿ ತೂಂಡದಾಲ ಪನಡ ಹಾಪುಂಡು ಪಂಡದಾತ ಐಕೆ ಅಂಚ ಬಲ್ಲಿತ್ತಿನ ಮನ್ಪಾರೆ ಇದು ಇರಲ್ಲಿ ಪಲ್ಲೆ ಯಾರು ಜೆಪ್ಪುಡು ವಾಮಿ ಕರ್ನಾಟಕ ಲೈಕ್ 21 ಥ್ಯಾಂಕ್ ಯು ಕರ್ನಾಟಕ ನಂಬರ್ 1 లాలీ లాలీ సువలమ్మ లాలీ లాలీ చెప్పావా ಎಂಕು ತೋಜರೆ ಬಲ್ಲಿ ಪಂದು ಗೀದಿನಿ ಬೊಕ್ಕವು ಪೂರ ತೂನಗ ಎಡ್ಯಾಪುಜಿ ಓ ಅಂಚನಾ ಓಕೆ ಮಲ್ಲೆಜಿ ಯಾನೆ ಮೇಂಟೈನ್ ಮನ್ಪೆ ಅವೇ ಓ ಬನಿತಾ ಮಾಲುಂಡ ವನಿತಾ ಜಪ್ಪು ಅಕ್ಕ ಓ ಓ ಓ ಓ ಭಾರ್ಗವಿ LLB ಓ ದಾದಾ ಬಾಯಿಗೆ ಪಾಡರ್ಚಿ ಇಚ್ಚಿಯೇ ಸಿ ಅವು ದಾದೆ ಗೊತ್ತಿದೆ ಪೆನ್ನದ ಬಾಯಿ ಮುಚ್ಚಲ್ದ ತಿಕ್ಕಿಜೆ ಅಂತ ನಾಡೋದಿತ್ತೆ ಮೂಲು ಗೊತ್ತಿದೆ ಪೆನ್ ಅವು ತಿಕ್ಕಿದೆ ಕೈಗೆ ಬರ್ತದೇನಾ ಅವಾಗ ಬಾಯಿಗೆ ಬೇಕು ಪಾಡಂಚಿ ಐಕೀರು ಬಿಟ್ಟು ನೆರಿಯರೆ ಬಂದು ಯಾನೆ ನೆರಿಯರೆ ಬಿಟ್ಟಾಕಲಿ ఒక ఎన్న గుర్తుండతే కుట్లదక్కల బాయిడు దాదొప్పుడు పండదు యాన్ ఏరు పండు తుప్పు జిదెప్పు రేటు ఎంకు యాన్ నెర్పున తూనగుండతే
ಇಲ್ಲ ನೆರ್ಪೇರಿ ಅಂತ ಪಾತೆ ರೊಡ್ಜಿ ಇತ್ತದಾದ ಮಮ್ಮಿ ಗೊತ್ತನೆ ಅವೇನು ಪೂರ 5 ಮಂದಿ ಹಾಕೊಂಡು ಜಾಸ್ತಿ ಏನು ಪಾತಾರೆ ಪೋಪು ಜಾಗಳ್ಳ ದಾಯಿ ಅಂಚ ಬ್ಯಾಡ್ ಕಮೆಂಟ್ ಪಾಡ್ಬೇರು ಗೊತ್ತಾಂಡೆ ಇತ್ತವರಿ ಬತ್ತೆ ಏನೇನು ಮದುವೆ ಆಪನ ఆయన ಬದರಿಂಜಿ ಸಾವುದ ಕನ್ನಡಿಗಗೆ ಹೆಂಗೆ ಮುತ್ತು ಕೊರು ನಂಗೆ ಮುತ್ತು ಕೊಡು ಮತ್ತೆ ಆಯ್ಕೆ ಆಯ್ಕೆ ನೇರ್ನಿ ಬ್ಯಾವರ್ಸ ಅಮ್ಮನ ಕಡುಪುರು ಒಂದು ಸಂತೆ ಕರ್ಮನ ಬಕಾಯನ ಹಾಯ್ అని హాయ్ వనిత కార్బర్ కార్బరిచి సాంగ్ పైన చెప్పు చిక్కులైతే రాలేదు జన ఇంకు కుడ్లదాత్ ಗೊತ್ತ ಗೊತ್ತ ಎನ್ನ ಮೆಸೇಜ್ ತೋಜಿಂಡತಿ ಇನ್ನ ಮೆಸೇಜ್ ಏನು ಓದಿಯೇ పోయిట్ నెట్ ఇరు పాడారా నెట్ పాడిన ఇంక తోజులతే దాదా అందుకేంటారు దాదా అంచా అందుకేంటారు దాయ అంచాకేంటారు దాదా దాదా బాయికి పాడొచ్చు మారే పంట రాతే అవేతా మీకు దాలిచ్చతే తోజును అక్క ఓ లైక్ డన్ థ్యాంక్ యూ అని నెగడుదైతే ಸುಮ್ಮನೆ ಪೆರ್ನಾಲಿಗೆ ಬಿಲಿ ಅವ ನಂಡು అని ಪೆರ್ನಾಲಿಗೆ ನಂಡು ಮಾತ್ರ ಬಿಳಿಕ ಮರ್ಕಂಡ ನಾ ಬಂಡ ಈ ಪೊಂಜವು ಎಡ್ಡ ನೆರ್ಪುಡು ಮಾರ್ರೆ ನೆರ್ರೆಗೆ ನಮ್ಮ ಎತ್ತಿದ ಕೈ ಊಟ ಆಯ್ತಾ ಊಟ ಮಧ್ಯಾಹ್ನ ಆಯ್ತು ಊಟ ಆಯ್ತಾ ಆಯ್ತಾಯ್ತು ನಿಮ್ಮ ಹೆಸರು ಎಂತ ಮಾರ್ರೆ ಮಂಜುನಾಥ ಮಂಜು ಅಲ್ವಾ ಊಟ ಆಯ್ತಾಯ್ತಾ ನಿಮ್ದಾಯ್ತಾ ಊಟ ವನಿತಾ ಇಲ್ಲ ಒಂಜಿ ನೇಲಿಯರೆ ಮಲ್ಪಲೆ ಪೆರ್ನಾಲಿಕ್ ಬರ್ರು ನಿಂಗ ಬಿಲ್ಚೆಂಗ್ ಮಂಡೆ ಇಲ್ಲೇ ಮಂಡೆ ಚಾನೆಲ್ಡ್ ಕಮೆಂಟ್ ಪಾಡತ್ತೆ ಅವಿ ಚಾನಲ್ಗೆ ಏನು ಹೆಂಗಿತ್ತೆ ಪೋಯ ರಾಪಜಿ ಲೈವ್ ಉಡುಪನಾಗ ಹೆಂಗೆ ಕುಂದೇನು ಬಿಡ್ತು ಚಾನಲ್ ಪೋಯ ರಾಪಜಿ ಅವೆ ಅವು ಪಬ್ಲಿಕ್ ಅವೇ ಚಾನೆಲ್ ಬೆದ್ದಾಲ ಪಾಡೋಚಿ ಪೂರ ತೂಪೇರು ನಮ್ಮ ಚಾನೆಲ್ ಮೆಸೇಜ್ ಮಂದಿನ ಒಲಿಯೋರಿ ಮಾತೆಲ್ಲ ತೂಪೇರು ಆಯ್ತು ಅವೇಕವೇ ಭಾಗ್ಯಲಕ್ಷ್ಮಿ ಬಂದಿದ್ದಾಳೆ ಗೃಹ ಪ್ರವೇಶಕ್ಕೆ ಬರಲ್ಲ ನೀವು ಬರ್ತೇನೆ ಆಯ್ತಾ ಬಾಯ್ ಮಾಮಿ ಮೂರ್ತಿ ಬಾಯ್ ಮಲ್ಲ ರೌಡಿಸಮ್ ಪೊಂಜವು ನಮ್ಮ ರೌಡಿಯೇ ಎಡ್ಡೆ ದಕ್ಲಿ ಗೆಡ್ಡೆ ರೌಡಿ ದಕ್ಲಿ ರೌಡಿ ಲೆಕ್ಕಲೆ ತಜ್ಜಪಾವಡು ಗೊತ್ತಾಂಡೆ ನಮ್ಮ ಎಡ್ಡೆ ಗೊತ್ತಾಂಡೆ ಕುಡ್ಲ ದಕ್ಲು ಉಂಡತೆ ತಿಗರೆಡ್ರೆ ಸಾದಿ ಕೊರ್ಪ ತತ್ತಿದ ಕರ್ತಿಕೆರ್ಪ ಆತೆ ಎಂಕಲ್ಲ ಪಿಗ್ದ ದಾಲ ಇಜ್ಜಿ ಬಿರುವೇರು ತತ್ತನ ಕೆರುವೇರು ಅವು ನಿಜನೇ ಆತ ಅಂಚ ಜೈ ಬಾಯ್ ಮಾಮಿ ಬಾಯ್ ಬಾಯ್ ನೀವು ನಗಬೇಕು ನಾನು ಅಳಬೇಕು ಬೇಡಪ್ಪ ನೀವು ನಗಿರಿ ನಾನು ಸಹ ನಗ್ತೇನೆ ಅಳುದಕ್ಕೂ ಯಾರು ಕೂಡ ಅಳ್ಬಾರ್ದಾಯ್ತಾ ಈರ್ನೇಲ್ಲೆ ಅನ್ನನ್ನ ಬರ್ರು ಓಕೆ ಬಂಡೆ ನೀ ಬಿಲ್ಚೆ ಬಂಡೆ ಇಲ್ಲೇ ಬಂಡ್ಲೆ ನಾ ಬಂಡೆ ವಾ ನಿಂಗಲತ್ತು ಬಂಡೆ ನಾನು ಬ್ಲಾಗ್ ಹಾಕೋ ಬಂಡೆ ನಿಂಗೆ ನನ್ನ ಪ್ರೇರಣೆ ಬಿಳಿಕರು ನಮ್ಮ ನೆರ್ಪು ಜಯ ಅಂಚಪ್ಪುರಾಯೇ ನೆರುಡಿ ವನಿತಕ್ಕ ಬಾಯ್ ನಮ್ಮ ಕುಡ್ಲದ ಕುಲತೆ ಕುಡ್ಲ ದಾಖಲೆ ತತ್ತದು ನಡತನ ಹೆಂಗ್ ಕುಡ್ಲ ದಾಖಲು ಉಂಡದೆ ಎಡ್ಡೆಗೆ ಎಡ್ಡೆ ಅದೇ ಮನು ನಮ್ಮ ಕೊಂಚ ತತ್ತದು ಬತ್ತ ಬುಡ್ಪು ನಕುಲ ಎಂಚಿನೇನೆ ಹೆಂಗೇನು ಪೂಜೆ ನಾನು ಕುಡ್ಲಾಡ ಬತ್ತ ಒಲ್ತಲ್ ತಗ್ಲು ಬತ್ತ ನಮ್ಮ ಮನೆಯಿಂದ ನಮ್ಮ ಬುಡ್ಪನ ವನಿತಕ್ಕ ಬಾಯ್ ಬಕ ಎಂಕಲ್ ದಾದಿ ಪನ್ಪನಿ ಎಂಕು ದಾದಿ ಪನ್ಪನಿಗೆ ಬಿಲ್ಚೆಲ್ಲೆ ಇಪ್ಪ ಪಾದಿ ಪೋನೆಂಜಾಯಲ್ಲಿ ನೋವು ಇನ್ನು ಉಂಡಲ್ಲೇ ಅಪ್ಪಲ್ಲೇ ಅಪ್ಪ ಬಂಡನ ನಾವ ಪೆರ್ನಾಲ್ಗೆ ಬರ್ರು ವ್ಲಾಗ್ ಹಾಕ ಆಯ್ತು ನಾ ಬಂಡೆ ಕೋಳಿ ಹಾಕೋನು ಮಾತ್ರ ಕೋಳಿ ಹಾಕೋನು ಕೋಳಿ ಕಬಾಬ್ ಹಾಕೋನು ಪಿನ್ನೆ ಗೀ ರೈಸ್ ಹಾಕೋನು ಬಿರಿಯಾನಿ ತಿನ್ನಲ್ಲ ನಾನು ಬಿರಿಯಾನಿ ಇಷ್ಟ ಇಲ್ಲ ಗೀ ರೈಸ್ ನಿಂಗೆ ಅದು ಬಿರಿಯಾನಿ ಗೀ ರೈಸ್ ನಿಂಗೆ నాకు ಇಷ್ಟ ನಂದೊರ್ತಿ ಫ್ರೆಂಡ್ ಉಳ್ಳಲ್ಲ ನಾನು ಅವಡೆ ಪೋಯಿ ಹಿಂಗೆ ನಕ್ಕವಳು ಯಾರು ಹಾಕ್ರಮೆ ಗೀ ರೈಸ್ నాకు ಇಷ್ಟ ಅಂಟು ನಾನು ಪೊಟ್ಟು ಬೇನೇನು ತಿನ್ನರೆ ಅದು ಆಯ್ತಾ ಬಾಯ್ ಓಂ ನಮ ಶಿವಾಯ ಅಕ್ಕ ನಮಸ್ತೆ ಇನ್ನ ಸ್ಮೈಲ್ ಸೂಪರ್ ಉಂಡು ಅಂದೆ ಓಕೆ ವನಿತಾ ಪೋಪಿನ ವನಿತಾ ಅಕ್ಕ ಓ ಅಕ್ಕ ಓ ಅಕ್ಕ ಓಂ ನಮ ಶಿವಾಯ ಓಂ ನಮ ಶಿವಾಯ ಓಂ ನಮ ಶಿವಾಯ ಓ ಓ ಓ ಉಲ್ಲ ಹಲೋ ಮ್ಯಾಮ್ ನಮಸ್ತೆ ವನಿತಾಗೂ ದಾದ ಉಂಡು ನಾಲೆಜ್ ವನಿತಾಗ ಪಾಪ ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು ಓಂ ನಮ ಶಿವಾಯ ನನ್ನ ಚಾನೆಲ್ ಕಮೆಂಟ್ ಹಾಕಿದ್ದೀರ ನೀವು ಚಾನೆಲ್ಗೆ ಒಂದು ಕಮೆಂಟ್ ಹಾಕಿ ಆಯ್ತಾ ನಾನು ನಿಮಗೆ ಸಬ್ ಮಾಡಿದ್ರೆ ಇಲ್ವಂತ ಗೊತ್ತಿಲ್ಲ ಆಗಿರ್ಬೇಕಲ್ವಾ ಓಕೆ ಎಲ್ಲ ಹಾಕಿ ತಂಡೆ ಆಯ್ತಾಯ್ತು ನಾನು ಇನ್ನು ಹತ್ತರ ಹಾಕ್ರೆ ಚೆನ್ನೈಗೆ ನಾಕೆ ಎಂದ್ರೆ ಬೇಂಡ ಗೀ ರೈಸ್ ಕಬಾಬ್ ದಾಲ್ ತಂದಿಂಗೆ ನಾ ಬೇಂಡೆ ಅವ ಇನ್ನೆಂದ್ರೆ ಬೇಂಡ ನಾಕು
ವೇರ್ ಆರ್ ಯು ಆರ್ ಫ್ರಮ್ ಮ್ಯಾಮ್? ಫ್ರಮ್ ಮ್ಯಾಂಗ್ಳೂರು, ಕರ್ನಾಟಕ. ಯಾನು ನನ್ನ ಬರ್ಪುಜಿ ಪೊಡಿಗೆ ಹಾಪುಂಡು ದಾಯಿಗೆ ಮೂರ್ತಿ ಇಂಚ ಪಂಡ್ರ ಕಲ್ಯಾವೆ ನಮ್ಮ ಕುಡೊಂಜಿ ರೌಡಿಸಮ್ ಬರ್ರೆಂಡು ಗೀತಾ ಆಟೋ ರಿಕ್ಷಾದಲ್ಲಿ ಅಲ್ಲಿ ಬೈಜ್ಜಲ್ಲಿ ಜನ ಹೋಯ್ತದು ಬೇರೆ ಬೇರೆ ಬಂಡದು. ನೀವು ನಗಬೇಕು ನಾವು ಅಳಬಹುದು ಬೇಡ ಅಂತೀರಾ? ಬೇಡ ಬೇಡ, ನಾವು ನೀವು ನೀವು ನಕ್ಕಿದ್ರೆ ನಾವು ಕೂಡ ನಗಬೇಕು. ನಮ್ಮನ್ನು ನಗಿಸಿ ನೀವು ಅಳುವುದು ಅದು ಯಾವುದು ಅಂತ, ಅದು ನಿಯಮ ಅಲ್ಲ ಆಯ್ತಾ. ಅಂತ ಜನ ಇರ್ತಾರೆ, ಅವ್ರು ನಾವು ನಗುದು ಇನ್ನೊಬ್ಬರು ಅಳುವುದನ್ನು ನೋಡುದು ಜನ ಇರ್ತಾರೆ, ಅದು ಬೇರೆನೆ. ಬೊಂಬೈಗೆ ಬರೋಡ ವನಿತಾ ಪೋಲೆ ಪೋಲೆ ಎಂಚಿನ ಪಾತೆರ್ನು ಬೊಂಜು ಏದ ಪಾತೆರ್ನಿಯಾ ಮುಸ್ಲಿಂ ಭಾಷೆ ಪಾತೆರ್ನ ಅಲ್ಡ ಎಂಕ್ ಅರ್ನ ಮೆಸೇಜ್ ತೋಜುಜಿ ಏರ್ನ ಮೆಸೇಜ್ ತೋಜುಜಿ ಇಂಚ ಪಾಡ್ನ ಮೆಸೇಜಾ ತೋಜುಜೇರೆಗ್ ಬಲೆ ವನಿತನ ಪಾರ್ಟಿಯಪ್ಪ ಈರ್ ಬಲೆ ಮುಂಬೈಗ್ ಬೊಕತೂಕ ಕೊಂಚ ಬಾರಿ ನೆರ್ತೆರ್ ಮಾರ್ರೆ ದೇ ಯಾನ್ ಎಡ್ಡೆ ಎತ್ತಿನ ಜೀವ ಕೊಡ್ಬೇಕು ಗೊತ್ತಿರದೆ ಅಂಚಿನ ಎಡ್ಡೆ ಕೆಲಸ ಮಲ್ದಿನಾಲೆ ಯಾನ್ ಗೊತ್ತಾಂಡೆ ಬೇರೆಗ್ಲ ಹಾಳಾದ ಬಯಸು ಜನ ಕೈಟ್ ಕೊರ್ರೆ ಆಯ್ಚಿನಾಲೆ ಯಾನಾಗ್ಲಿಗೆ ಹೆಲ್ಪ್ ಮಲ್ಪ ಅತ್ತಾಂಡೆ ಅವೆನ್ನ ಸ್ವಾರ್ಥ ಆಯೆ ಅಲ್ಪ ಬೂರಿಯ ಬಂಡದು ಯಾನ್ ಅವೆನ್ನು ತೂದು ಒನ್ಪಂದ ಕುಲ್ಲುನ ಜಾತಿ ಎನ್ನ ಜಾಯಮಾನ ನೆತ್ತು ಎನ್ನ ಅಮ್ಮೇರಿಂಕ ಅವು ಕಲ್ಪದಿಜ್ಜೇರು ಆರ್ ಪಾಪ ಸೈತದ ಮಿತ್ತುಲ್ಲೇರು ಎಂಕ್ ಎನ್ನ ಅಮ್ಮೇರ್ ಕಲ್ಪದಿನೇ ಹೆಲ್ಪ್ ಮನ್ಪುಲ ಕೊರ್ಲ ಆತೆ ಹಾಗೆ ಸೂಪರ್ ಸೂಪರ್ ಲೈವ್ ಸೂಪರ್. ಥ್ಯಾಂಕ್ ಯು. ಓಂ ನಮಃ ಶಿವಾಯ. ಅಮ್ಮ ಏನು ಮಾಡ್ತಾ ಇದ್ದಾರೆ? ಅಮ್ಮ ಟಿ ವಿ ನೋಡ್ತಾ ಇದ್ದಾರೆ ಆಯ್ತಾ. ಈಗ ಹುಷಾರಿದ್ದಾರೆ ಅಮ್ಮ ಆಯ್ತಾ, ಏನು ಪ್ರಾಬ್ಲಮ್ ಇಲ್ಲ, ತುಂಬ ಹುಷಾರಿದ್ದಿದೆ. ನಿಮ್ಮದೆಲ್ಲ ಎಂತ ದೇವರ ಹತ್ರ ಕೇಳಿದ್ರಲ್ವ ಅಮ್ಮ ಹುಷಾರಾಗಬೇಕಂತೇಳಿ, ಅದೆಲ್ಲ ಆಗಿದ್ದಾರೆ ಆಯ್ತಾ. ನನ್ನ ಈ ರೌಡಿಸಮ್ ಬಲ್ಲಿ ನಮ್ಮ ಅಂಚಿನೇ ಓಕೆ ಓಕೆ ಗ್ಯಾವ್ ಅಪ್ಪಣ್ಣ ಎಂಕ್ ಒಂತ ಹೆಲ್ಪ್ ಮಲ್ಪಲೆ ಕೊಡ್ಜವೆ ಕಾಸಡಿಜ್ಜಿ ವನಿತ ಅಕ್ಕ ಅಕ್ಕಪ್ಪನ ಅಕ್ಕ ಹಾಯ್ ಲೈಕ್ ದೆನ್ ಥ್ಯಾಂಕ್ ಯು. ಎನ್ನ ಬಯ್ಯ ಗುಂಡು ಮಾರ್ಯಾರ ಎಂಟು ಲೈವ್ ಉಂಡು ಮಾರಿ ದಾಯಿಗಿಂಚ ಮಲ್ಪಾರು ಪೂರಿತ ಬತ್ತು ನಿಕ್ಲು ಇತ್ತ ಬತ್ತ ನೈಟ್ ಏರ್ಲ ಬರ್ಪುಜೇರಿ ಎಂಕ್ ಕೋಪ ಬೇಜಾರಾಪುಡು ಎಂಕು ಗಿಟ್ಟ ಪೂರ ಬೇರೆ ಅವ್ರು ಮಾರ್ರೆ ಇಂಕ ನಡು ಮೂರ್ತಿ ಬ್ರೋ ಜೆತ್ತಡೆ ಮಾತಾ ಜೆತ್ತಿಜೀರಾರ್ ಆರ್ಯಪ್ಪ ಜೆಪ್ಪರೆ ಇಜ್ಜಿ ಮಾರ್ರೆ ಕೋಪ ಮೂರ್ತಿಯನ್ನ ಕೋಪ ಇಜ್ಜಿ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಬಂದ್ಪೇತ್ ಅವಕ್ಕೆ ಬನ್ನಿ ಎನ್ನ ಮನಸ್ಸು ಮಲ್ಲ ಮೈದಾನಂದು ವನಿತಾ ಬಯ್ಯಡಿಜ್ಜಿ ಇದು ಬಯ್ಯಡಿಜ್ಜರ ಆಂದವೇ ಹೀಗೆ ಮಾಡಬಾರ್ದು. ಎಂಕು ಅಂತ ಹೆಲ್ಪ್ ಮಲ್ಪಲೆ ವನಿತಾ ಯಾನಿಕ್ಕೊಂದು ಹೆಲ್ಪ್ ಮಲ್ಪಂದು ಗುಲ್ವೇನಾ ಕೈಟ್ ಕಾಸಿಜ್ಜಿ ಕಾಸ್ತ ಹೆಲ್ಪ್ ಆಪಜ್ಜಿ ಬೇತದಾದ ಬೋಡಲ್ಲ ಹೆಲ್ಪ್ ಅನ್ನ ಬಬ್ಬರ್ ಮರ್ರೆ ಪೊಪ್ಪನಿ ಪೊಂಜೋ ಒಂಜಿ ಸಾರ ತಿಕ್ಕಲೆ ಕಾಸರಿಜ್ಜಿ ಕಾಸು ಗೀರೆ ಕೊರ್ಲೆ ಗೀರೆ ಒಂಜಿ 50,000 ಕೊರ್ಲೆ ಎರಡ್ಡ ನಾ ಕೊರ್ಪೆ ಬೈಯಡ್ ಮ್ಯಾಚ್ ಓಕೆ ಅಕ್ಕ ನಮೋ ನಮೋ ಥ್ಯಾಂಕ್ ಯು. ಇದೆಂತ ಹೆಸರು ನಿಮ್ಮದು? ಹೆಸರು ಹೇಳ್ತೀರಾ? ಬಚ್ಚಂಕಾಯಿ ಮಾರ ಮತ್ತೆ ತೊಲ್ಲೆ ಮಾತಾ ಬೇತದಾಲ ಬುರ್ಚಿ ಕೊಡ್ಜವೆ 1,000 ಕೊರ್ಲಿ ಯಾಮ್ ಬೇತದಾಲ ಕೇಂದಿ ಜಾಂಜವೆ 50,000 ಕೊರ್ಲಿ ಓಕೆ ನಾನು 1,000 ಕೊರಿಯ 49,000 ಹೆಂಗೆ ಪಪ್ಪಿರ ಕೊರ್ಪಾರು ಗಂಗಸರ ಬರ್ರೆ ಕಾಸಿಜಿ ಗಂಗಸರ ಪಪ್ಪನಕ್ಲೆ ಕೊರ್ಪು ಜಾನ್ ಅದು ಹೆಸರು ನನಗೆ ಗೊತ್ತಿಲ್ಲ. ಅಲ್ಲ ನಿಮಗೆ ನಿಮ್ಮ ಐಡಿಯಲ್ಲಿ ಹೆಸರು ಹಾಕಿದ್ರಲ್ವ, ಅದು ಎಂತ ಹೆಸರು? ಗು ಅಂತ ಉಂಟು GHUHYYG ಎಂತ ಅದು? ನನಗೆ ಸಹ ಅಂಥದ್ದೆಲ್ಲ ಇಂಗ್ಲೀಷ್ ಓದಲಿಕ್ಕೆ ಕಷ್ಟ ಆಗ್ತದೆ ಆಯಿತಾ, ಅದೆಲ್ಲ ಬೇಡ ನನಗೆ. ಹೆಸರು ನೋಡಲಿಕ್ಕೆ ಆಗೋದಿಲ್ಲ ನನಗೆ. ಸ್ವಲ್ಪ ಸರಿಯಾಗಿ ನೀವು ಹೇಳಿ ನನಗೆ, ನಾನು ಹೇಳ್ತೇನೆ. ಹೆಸರು ಯೂಟ್ಯೂಬ್ ಕಂಪನಿಯವರು ಕೊಟ್ಟಿದ್ದು ಹ್ಯಾಂಡಲ್ ನೇಮ್. ಎಂತ ಮಾರ್ಯಾರೆ ನಿಮಗೆ ಯೂಟ್ಯೂಬ್ ಉಂಟಾ?
ಒಂಜಿ ಎಲ್ಪಲ್ಲಿ ಮಾರ್ರೆ ಪೊಂಜವೇ ಕಾಸಿರಿಜ್ಜಿ ಅಂಜವೇ ಗಂಗಸರ ಬರ್ಪಿನಕ್ಲಿಗಂತೂ ₹1 ಕೊರ್ಪುಜಿ ಇತ್ತೆ ಈರು ಎಂಕ ಐವ ಕೊರ್ಲೆ ಬೊಕ್ಕ ಒಂಜಿ ಕೊರ್ಪೆ ಮಾಮಿ ಈರು ಫಸ್ಟ್ ಎಂಕ ಐವ ಕೊರ್ಲೆ ಇದು ಏನ್ ಬೊಕ್ಕ ಒಂಜಿ ಕೊರ್ಪೆ ವನಿತಾ ಮೀನಾಂಡೆ ಗಂಗಸರ ಏನ್ ಕೊರ್ಪೆ ಅಂದ್ ಕಾಸು ಬರ್ಚ ಅಲ್ಲಿ ಗಂಗಸರ ಫ್ರೀ ಕೊರ್ಪಾಗ ನಿಮಗೆ ಚಾನಲ್ ಇದೆಯಾ? ಯೂಟ್ಯೂಬ್ ಚಾನಲ್ ಇದೆಯಾ? ಚಾನಲ್ ಮೇಲೆ ಕ್ಲಿಕ್ ಮಾಡಿದರೆ ಕಲಿಯುಗದ ಕರ್ಣ ಬರುತ್ತೆ. ಓಕೆ, ನೀವು ನನ್ನ ಚಾನಲ್ಗೆ ಸಬ್ ಮಾಡಿದ್ದೀರಾ? ನೀವು ಕೂಡ ನನ್ನ ಚಾನಲಿಗೆ ಸಬ್ ಮಾಡಿ ಅಲ್ಲೇ ಒಂದು ಕಮೆಂಟ್ ಹಾಕಿ, ನಾನು ರಿಟರ್ನ್ ಬಂದು ನಿಮಗೆ ನಾನು ಸಬ್ ಕೊಡ್ತೇನೆ. ಆಯಿತಾ? ಮಾಡ್ತೇನೆ ನಿಮಗೆ ನಾನು. ಆಯಿತಾ? ಒಬ್ಬರೊಬ್ಬರು ಸಪೋರ್ಟ್ ಮಾಡಿದ್ರಲ್ವಾ ನಾವೆಲ್ಲ ಬೆಳೀಲಿಕ್ಕೆ ಆಗೋದು. ನನ್ನ ಕನ್ನಡ ಸ್ವಲ್ಪ ಬೇರೆ ಬೇರೆ ಉಂಟು, ಬೇಜಾರು ಮಾಡಬೇಡಿ ಆಯಿತಾ? ನನಗೆ ಬರ್ತದೆ, ಮಾತಾಡ್ತೇನೆ, ಆದರೆ ಸ್ವಲ್ಪ ಪೆತ್ತ ಗೊದ್ದೆ ಆಗ್ತದೆ. ಎಂತ ಮಾಡೋದು? ವನಿತಾ ತೂಲಗೆ ಒಂದು ಸಲ ಕೊಟ್ಟು ಜೇರು ಅಂದು ಬಲೆ ಇಷ್ಟು ಎಂತ ಹೇಳ್ಬೇಕು, ಎಂತ ಅರ್ಥ ಆಗಲಿಲ್ಲ ಆಯ್ತಾ? ಸರಿಯಾಗಿ ಮೆಸೇಜ್ ಹಾಕಿ. ಕೊಂಚೋನ ಕಾಸಿಡುವದ ಎನ್ನ ಕಾಸದ ಎನ್ನ ಯೂಟ್ಯೂಬ್ ಕಾಸು ಸಂಬಳ ನೈಟ್ ಬರ್ಪ ಇವರಿಗೆ ಏತು ಕೂಡ ಅದು ಬರ್ಲಿ ಎಂಕಲ ಕೊರ್ಲೆ ವನಿತಕ್ಕ ಬಲೆ. ನಾನು ನಿಮ್ಮ ಅಭಿಮಾನಿ ಅಕ್ಕ. ಹೌದಾ? ಥ್ಯಾಂಕ್ ಯು. ಆಯಿತಾ? ನನಗೆ ನೀವೆಲ್ಲ ಅಭಿಮಾನಿ, ನಾನು ನಿಮಗೆ ಅಭಿಮಾನಿ ಅಲ್ಲ, ನೀವು ನನ್ನ ಅಭಿಮಾನಿ. ನಿಮಗೆ ನಾನು ಮೊದಲೇ ಕನೆಕ್ಟ್ ಆಗಿದ್ದೀನಿ ಅಕ್ಕ. ಥ್ಯಾಂಕ್ಸ್. ಆಯಿತಾ? ಓಕೆ, ಬಾಯ್. ಒಳ್ಳೆಯದಾಗಲಿ ನಿಮಗೆ. ವನಿತಾ ಏಪ ಊರಿಗೂ ಅಲ್ಲಿ ಬರ್ಪಿಚಲ್ಗೆ ಊರಿಗೂ ದೇವಾ. ಅಯ್ಯೋ ದೇವಾ, ಒಳ್ಳೆದು ತೂಡಿಗೆ ಅಲ್ಲಿ ಬತ್ತಲ್ಲ ಯಾನ್ ಅಲ್ಲಿ ಮೀಟಾಪೆ ಬಂದಿತ್ತೇನು ವನಿತಾನ್ ಮೀಟಾಪ್ ಜಲ್ಗೆ ವನಿತಾ ಬರ್ಪೆಯ ಉಡುಪಿಗೆ ಊರಿಗೆ ಬರ್ತೇನೆ ಪಾರ್ಟಿ ಸುರುಡು ಎಂಕು ಕೊರಡಾಲ್ ಪಾರ್ಟಿ ಅಲ್ಲಿ ಎಂಕು ಕೊರ್ಚಿನ ಪಾರ್ಟಿ ಓಡೆ ಪೋಪಾಲ್ ಕೊರ್ಕ ಎಂಕಿಜ್ಜ ವನಿತನ್ ಮೀಟ್ ಆವೋಡು ಎಂಕ ಆವೋಡು ಎಂಕು ಮೀಟಪ್ ಮಾಡ್ಬೋದು ಮಾತೇರಿನವರ ತೂವೋಡು ಎನ್ನ ಲೈವಡು ಬರ್ಪನ ಎಂಚೊಪ್ಪೇರಿ ಇಂಚ ಪಾತಿರುವೇರತ ಎನ್ನ ಎದುರು ಬರ್ತಾನೆ ಪಾತಿರುವೇರಾ ಕೊಂಚ ಕೊರಡ್ಚಿ ಕೆಂಕು ಬರ್ಚಿ ಬಾಯ್ ಮಾತಿರ್ಗ್ಲ ವನಿತಕ್ಕ ಮಾಮಿ ಅಣ್ಣ ಬಾಯ್ ಬಾಯ್ ಟೇಕ್ ಕೇರ್. ಥ್ಯಾಂಕ್ ಯು. ಬಯ್ಯ ಬಲೆ ಏರು ಕೊರ್ಪುಜರ್ ಪಾರ್ಟಿ ಹೆಂಗೆ ಕೊರ್ಪುಜಾರಾ ಪಾರ್ಟಿ ಕೊಂಚ ದುಂಬೆ ತೋರ ನನ್ನ ಓಡೆ ತಿಂತೀನಿ ಎಂಕ್ ಇಜ್ಜತಾ ಓದೇವ ಬಾಯ್ ಮೂರ್ತಿ ಅನ್ನ ಬಾಯ್ ಯಾಲ ನನ್ನ ಪೋಪುನೆ ಆಂಡ್ಲ ಎಂಕಲ ಬ್ಯಾಲೆಂಡು ಯೂನಿಟಿ ಬ್ಯಾಲೆಂಡು ಮೂರ್ತಿ ಬ್ರೋ. ಗುಡ್ ನೈಟ್. ಪಕ್ಕೆಲುವು ಒಂಜೆ ಗೂಡು ಬದುಕೊಂದುಂಡುಗೆ ನೀವು ಬೆಳೆಯಿರಿ ಮತ್ತೆ ಎಲ್ಲರನ್ನು ಬೆಳೆಸಿ. ನಾನಂತೂ ಬೆಳೆಯುವುದಿಲ್ಲ, ನಾನು ಹೀಗೆ ಇರ್ತೀನಿ. ದೇವರು ಯಾವಾಗ ಕರೀತಾನೆ ಯಾವಾಗ ಹೋಗ್ತೀರಾ ಅಷ್ಟೇ ಅಕ್ಕ. ನೀವು ನಗಬೇಕು, ನಾನು ಅಳಬೇಕು ಅಕ್ಕ. ಅದೆಲ್ಲ ಬೇಡ ಆಯಿತಾ? ಎಲ್ಲರೂ ಬೆಳಿಬೇಕು, ನಾವು ಬೆಳಿಬೇಕು, ನೀವು ಬೆಳಿಬೇಕು, ಎಲ್ಲರೂ ಒಂದೇ ಥರ ಇರಬೇಕು. ದೇವರು ಯಾರಿಗೆ ಯಾವಾಗ ಎಂತ ಮಾಡ್ತಾರೆ ಅಂತ ಗೊತ್ತಿಲ್ಲ. ನಾಳೆ ನಾನು ಒಂದು ದೊಡ್ಡ ಸೆಲೆಬ್ರಿಟಿ ಆಗ್ಬೋದು, ನಾಡ್ದು ನೀವು ಕೂಡ ನನಗಿಂತ ಮೊದಲು ನೀವು ಸೆಲೆಬ್ರಿಟಿ ಆಗ್ಬೋದು. ಹಾಗೆ ದೇವರು ಯಾರ ಆನೆ ಮೇಲೆ ಎಂತ ಬರ್ತಿದ್ದಾರೆ ಅಂತ ಗೊತ್ತಿಲ್ಲಲ್ಲ. ಬಲೆ ಉಡುಪಿಗೂ ಬಲೆ ಯಾನು ಉಡುಪಿಗೂ ಬರ 15 ಅಂದ ಕೊಂಚ ಒಂದ್ಸಲ ತಿಕ್ಕಲೆ ಒಂದ್ಸ ತಿಕ್ಕವ ಮಾಮಿ ಯಾನು ಎಲ್ಲ ಕುಡ್ಲಾಗ ಬರ್ಪೆ ಮಾಮಿ ಬಲೆ ಬೆಟ್ರೆ ಓಡೆ ಬರ್ಪಾರಿ. ಇದು ಯಾನಿನಿ ಬೈದ್ವತ್ತಾ ಇದಕ್ಕೆ ಸಾಯಿಬಾಬನ ಮಂದಿರದು ಬರತ್ತದು ಬೈತ್ರಾಯ್ಚಿ ಒಟ್ಟೆ ಬರಡತಾ ಬೇಜಾರಾಪ್ನಿ ಅವಳು ಮೀನು ಕೂಡ ಏರ್ಲ ತೂಯೇರ್ದಾನ ಈರು ಕುಡ್ಲಾನ ಈರು ಕುಡ್ಲ ಬಿರುವಾಸ ಕೇನು ತಪ್ಪಿಗೆ ಎನ್ನೊಟ್ಟಿಗೆ ಎಲ್ಲ ಉಪ್ಪಡತಾ ಒಂಜಿ ಪಾತೆರ್ನಾಗ ಮಾತ ಅಬೇಕು
ಓಕೆ ಬಾಯ್ ಅಂಚನ ಮಾತಿರಲ್ಲ ಯಾನ ನಾ ಬಯ್ಯ ನೈಟ್ ತಿಕ್ಕೊನಿಕ್ಲೆ ಮಾತಾ ಪೊಂಜೋ ಪೋಲೆ ಕನಲೆ ಅನ್ಸಾರ ಕನಪಂತಲೆ ಕನಕ ಬ್ಯಾಂಕ್ ಉಂಟು ಮಾರ ದೆಪ್ಪರೆ ಆಪಿಚ್ಚು ATM ಹೋತು ಗೂಗಲ್ ಪೇ ಮಲ್ಪುಗ ಬನ್ನಾಗ ಗೂಗಲ್ ಪೇ ಬ್ಲಾಕ್ ಆಗ್ತೀನಿ ತಾದೆ ಮಲ್ಪುನು ಎಂತ ಮಾಡುದು ನಾನು ನನಗೆ ಇನ್ನು ಕೆಲಸ ಉಂಟಾಯ್ತಾ ಮನೆ ಈಗ ಗುಡಿಸ್ಲಿಕ್ಕೆ ಉಂಟು ಮತ್ತು ನೆಲ ಒರೆಸ್ಬೇಕು ಒತ್ತರ ಇಡಬೇಕು ನಾನು ಇದೆಲ್ಲ ಒಯ್ತು ಕೆಳಗೆ ಎಳ್ದು ಹಾಕಿದ್ದೇನೆ ಎಲ್ಲ ಚಲ್ಲಬಲ್ಲಿ ಮಾಡಿಟ್ಟಿದ್ದೇನೆ ಅದು ಇನ್ನು ಒತ್ತರ ಮಾಡಬೇಕು ಒತ್ತರ ಮಾಡಿ ಗುಡಿಸ್ಬೇಕು ಒರೆಸ್ಬೇಕು ಮತ್ತು ಚಹಾ ಮಾಡಬೇಕು ಚಹಾ ಮಾಡೋಕ್ಕಿಂತ ಮುಂಚೆ ನಾನು ಸ್ನಾನ ಮಾಡ್ತೇನೆ ಸ್ನಾನ ಮಾಡಿ ಮತ್ತೆ ಚಹಾ ಕುಡಿತೇನೆ ಮತ್ತು ಪದಾರ್ಥ ಎಲ್ಲ ಆಗಲಿಕ್ಕೆ ಉಂಟು ಎಂತ ಮಾಡೋದು ಅಂತ ಇನ್ನೂ ಗೊತ್ತಿಲ್ಲ ಮತ್ತೆ ನೋಡ್ತೇನೆ ಬ್ಯಾಗ್ ದೆತ್ತು ದೀತಾರೆ ಕೊಂಚ ಅಂದಿ ಅವು ಎಲ್ಲ ini verso di mi pindai mi pini kusalugu ಒಂತೆ ಕುಸಲಿಗೆ ಜೊತೆ ಕುಸಲ್ ಓಕೆ ಅಂಚನ ಮಾತಿರಲಿಲ್ಲ ಬಾಯ್ ಟೇಕ್ ಕೇರ್ ಎನ್ನ ಭಯ ಎನ್ಮರೆಂಟ್ ಲೈವ್ ಇಟ್ಕೊಂಡು ಮತ್ತೆ ಜಾಯಿನ್ ಆಗಿ ಓಕೆ ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್ ಬಾಯ್